ನಮಸ್ಕಾರ ವೀಕ್ಷಕರೇ, ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹಲವಾರು ಸಂಘ ಸಂಘಟನೆಗಳು ನಮ್ಮ ಮುಂದೆ ಆಗಾಗ್ಗೆ ಹುಟ್ಟಿ ಮತ್ತು ಸ್ವಲ್ಪ ದಿನಗಳಲ್ಲಿ ನಮ್ಮ ನಡುವೆ ಇಲ್ಲ ಅನ್ನುವಷ್ಟರ ಮಟ್ಟಿಗೆ ಆಗ್ತದೆ. ಅಂದರೆ ಸಾಂಸ್ಕೃತಿಕವಾದಂಥ ಕಾರಣಗಳಿಗಾಗಿ, ಕ್ರೀಡಾ ಕ್ಷೇತ್ರದಲ್ಲಿ ಇರುವಂಥ ಕಾರಣಗಳಿಗಾಗಿ ಬೇರೆ ಬೇರೆ ಸಂಘಟನೆಗಳನ್ನು ಕಟ್ಟಿಕೊಂಡು ಇವುಗಳು ಒಂದಷ್ಟು ವರ್ಷ ಇರೋದಾದರೂ ಹೇಗಪ್ಪ, ಒಬ್ಬೊಬ್ಬರದ್ದು ಒಂದೊಂದು ಮುಖ, ಒಬ್ಬೊಬ್ಬರದ್ದು ಒಂದೊಂದು ಆಸಕ್ತಿಗಳು, ಒಬ್ಬೊಬ್ಬರದ್ದು ಒಂದೊಂದು ವ್ಯಕ್ತಿತ್ವಗಳು, ಹೀಗಿದಾಗ ಯಾವಾಗ ಅದರ ಪ್ರಜಾಪ್ರಭುತ್ವವಾದಂಥ ಮೌಲ್ಯಗಳನ್ನು ಕಳೆದುಕೊಳ್ತದೋ ಆಗ ಅದು ಶಾಶ್ವತವಾಗಿ ಉಳಿಲಿಕ್ಕೆ ಸಾಧ್ಯ ಇಲ್ಲ ಅಂತ ಅನ್ನೋದು. ಆದರೆ ತುಳುನಾಡಿನಲ್ಲಿ ಇರುವಂಥ ಹಲವಾರು ಸಂಘಟನೆಗಳು, ಅದು ಕ್ರೀಡಾ ಕ್ಷೇತ್ರದಲ್ಲಿ ಆಗಿರ್ಬೋದು, ಸಾಂಸ್ಕೃತಿಕವಾದಂಥ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡ ಕ್ಷೇತ್ರಗಳು ಇವತ್ತು ರಜತ ಮಹೋತ್ಸವ, ಸುವರ್ಣ ಮಹೋತ್ಸವ ಅಥವಾ ಶತಮಾನಗಳನ್ನು ಕಂಡಂಥ ಉದಾಹರಣೆಗಳು ನಾವು ಕಾಣಬಹುದು. ಅದರಲ್ಲೂ ಧಾರ್ಮಿಕವಾದಂಥ ಕ್ಷೇತ್ರಗಳಿಗೆ ಸಂಬಂಧಪಟ್ಟ ಹಾಗೆ ಹಲವಾರು ಸಂಘಟನೆಗಳು ಶತಮಾನಗಳನ್ನು ಕಂಡು ಮುಂದಕ್ಕೆ ಇನ್ನೂ ಮುಂದಕ್ಕೆ ಒಳ್ಳೆಯ ಕಾರ್ಯಕ್ರಮಗಳನ್ನು ಹಾಕಿಕೊಳ್ತಾ ಮುಂದೆ ಸಾಗಿರುವುದನ್ನು ನಾವು ನೋಡ್ತಾ ಇದ್ದೇವೆ. ಅದರಲ್ಲಿ ನಮ್ಮ ಮಂಗಳೂರಿನ ಬೊಕ್ಕಪಟ್ಟಣದಲ್ಲಿರುವ ಅಕ್ಷಯ ಯುವಜನ ಸಂಘ, ಅಕ್ಷಯ ಅಂತಲೇ ಖ್ಯಾತಿ. ಅದರಲ್ಲೂ ಸಾರ್ವಜನಿಕ ಗಣೇಶೋತ್ಸವ ಅಂದರೆ ಅಕ್ಷಯ ಗಣೇಶೋತ್ಸವ ಅಂತಲೂ ಕರೆಯಲ್ಪಡುವಂಥ ಮಂಗಳೂರಿನ ಬೊಕ್ಕಪಟ್ಟಣದಲ್ಲಿರುವಂಥ ಈ ಒಂದು ಧಾರ್ಮಿಕವಾದಂಥ ಹಿನ್ನೆಲೆ ಒಂದು, ಇನ್ನೊಂದು ಯುವಜನ ಸಂಘಟನೆ ಒಂದು, ಕ್ರೀಡೆ ಮತ್ತು ಸಾಂಸ್ಕೃತಿಕವಾದಂಥ ಕ್ಷೇತ್ರದಲ್ಲೂ ಸಾಮಾಜಿಕವಾದಂಥ ಕ್ಷೇತ್ರಗಳಲ್ಲೂ ಕೂಡ ಕೈಂಕರ್ಯಗಳನ್ನು ಮಾಡ್ತಾ ದಾಪುಗಾಲಿಟ್ಟು ಇವತ್ತು ಸುವರ್ಣ ಮಹೋತ್ಸವ ಅಂದರೆ 50ನೇ ವರ್ಷಕ್ಕೆ ದಾಪುಗಾಲು ಇಟ್ಟಿದೆ ಅನ್ನೋದು ಬಹಳ ಸಂತೋಷದ ವಿಚಾರ. ಅವರು ನಮ್ಮೊಂದಿಗೆ ಇದ್ದಾರೆ ಸ್ಟುಡಿಯೋದಲ್ಲಿ. ಅವ್ರ ಜೊತೆ ಮಾತನಾಡಬೇಕು, ಹೇಗೆ ಕಟ್ಟಿಕೊಂಡು ಬಂದಿದ್ದೀರಿ, ಇವತ್ತಿನ ಸಂದರ್ಭದಲ್ಲಿ ಮತ್ತೆ ಒಂದಷ್ಟು ಮುಂದಕ್ಕೆ ಹೋಗ್ತಾ ಒಳ್ಳೆಯ ಬೆಳವಣಿಗೆಗಳನ್ನು ಕಾಣ್ತಾ ಇರುವಂಥ ಯುವಜನ ಸಂಘ, ಶ್ರೀ ವೀರ ವಿನಾಯಕ ಟ್ರಸ್ಟ್, ಜನಸೇವಾ ಟ್ರಸ್ಟ್, ಜೊತೆಗೆ ಶ್ರೀ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ, ಅಕ್ಷಯ ಸಭಾಭವನ, ಎಲ್ಲದರ ಪರವಾಗಿ ಅದರ ಪ್ರತಿನಿಧಿಗಳು ನಮ್ಮ ಜೊತೆ ಇದ್ದಾರೆ. ನಾನು ಅವರನ್ನು ಸ್ವಾಗತ ಮಾಡ್ತಾ ಇದ್ದೇನೆ. ಮೊದಲಿಗೆ ನಾನು ಪರಿಚಯ ಮಾಡ್ತಾ ಇದ್ದೇನೆ. ನಮ್ಮ ಜೊತೆಗೆ ಗಿರಿಧರ್ ಕೋಟ್ಯಾನ್ ಅವರು, ಈ ಸುವರ್ಣ ಮಹೋತ್ಸವ ಸಮಿತಿಯ ಗೌರವ ಕಾರ್ಯದರ್ಶಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಆಮೇಲೆ ಅಮಿತ್ರ ಸುವರ್ಣ ಅವರು, ಸುವರ್ಣ ಮಹೋತ್ಸವ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಜೊತೆಗಿದ್ದಾರೆ. ಇನ್ನು ಯೋಗೀಶ್ ಆರ್ ಸಾಲಿಯಾನ್ ಅವರು, ಯುವಜನ ಸಂಘದ ಅಧ್ಯಕ್ಷರು ನಮ್ಮ ಜೊತೆಗಿದ್ದಾರೆ. ಇನ್ನೂ ಒಂದಷ್ಟು ಅತಿಥಿಗಳು ನಮ್ಮ ಜೊತೆ ಸೇರಿಕೊಳ್ತಾ ಇದ್ದಾರೆ. ಕಾರ್ಯಕ್ರಮಕ್ಕೆ ಮಾತಾಡಿಗಳ ನಾನು ಸ್ವಲ್ಪ ಎದುಕೊನ್ನೋದಿಲ್ಲ, ಮೋಕೆಡೆ ಎದುಕೊನ್ನೋದಿಲ್ಲ. ಸೊ ತುಳುಟ ಪಾತಿರ್ಗೆತ್ತೆ ನಾವು ಎಸ್ ಯಾನ್ ಗಿರಿಧರ್ ಕೋಟೆ ಎರಡಕ್ಕೆ ಅನ್ನೋದಿಲ್ಲ ಒಂದು ಹಿರಿಯಾರಿ ಬಹುಶಃ ನಿಖುಲ್ ಮಾತ ಬಹುಶಃ ಆ ಸಂದರ್ಭಡು ಒಂಜಿ ಮುಂಚಿನ ಪುನಃ ಜವನೇರುದ್ದು ಹೆಂಗು ತೋಜುನ ಅಪಗ ಯುವಜನ ಸಂಘ ಆತನ ಗಣೇಶೋತ್ಸವ ಮನ್ಪುನ ಸಂದರ್ಭ ಸರ್ ಹೆಂಚೆತ್ತನ ಅಪಗದ ಸಂದರ್ಭ ಇಂದು ಸಾರತ್ ವರ್ಮನುತ್ತ ಅಜ್ಪತ್ ವರ್ಮನಿ ಸವಿಡು ಎಂಕ್ಲ ಹಿರಿಯಕ್ಕಲು ಈ ಸಂಸ್ಥೆಯನ್ನು ಸ್ಥಾಪನೆ ಮಾಡ್ತೇವೆ. ಅಕ್ಲ ದೃಷ್ಟಿಡು ಒಂಜಿ ಸಂಘಟನೆದ ಅಗತ್ಯ ಇತ್ತು ಆ ಸಂದರ್ಭ. ಆ ಪ್ರದೇಶ ಐತೆ ಮಂಗಳೂರು ಪ್ರದೇಶಕ್ಕೂ ಹೋಲಿಕೆ ಮಲ್ತಂಡ ಈ ಬೊಕ್ಕಪಟ್ಟಣ, ಬೋಳೂರು, ಕುದ್ರೋಳಿ ಈ ಪ್ರದೇಶ ಈ ಆರ್ಥಿಕವಾದ ಬೊಕ್ಕ ಶೈಕ್ಷಣಿಕವಾದ ಒಂಜಿ ಒಂದು ಪಿರ ಇತ್ತಿನಂಚಿನ ಕ್ಷೇತ್ರ. ಆ ಕ್ಷೇತ್ರಡು ಒಂಜಿ ಸಂಘಟನೆದ ಒಂಜಿ ಶಕ್ತಿ ಬೋಡು ಮಾತೆರ್ಲ ಒಂಜಿ ಸಾಮಾಜಿಕವಾದ ಧಾರ್ಮಿಕವಾದ ಒಂಜಿ ಒಟ್ಟು ಮಲ್ತೊಂದು ಬೋಡು ಬೊಕ್ಕ ಸ್ಥಳೀಯವಾದ ಇತ್ತಿನ ಸಮಸ್ಯೆಲೆಗ್ ಒಂಜಿ ಪ್ರಾಮಾಣಿಕವಾದ ಒಂದು ಪ್ರಯತ್ನ ಮಲ್ತದೆ. ಐಕ್ ಪರಿಹಾರನು ಕನೋಡು ಪಂಪಿನ ದೃಷ್ಟಿಡು ಅಕ್ಲು ಈ ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ತೀರ. ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ಪನಾಗನೇ ಅಕ್ಲು ಗಣೇಶೋತ್ಸವವನ್ನು ಪ್ರಾರಂಭ ಮಲ್ತೀರ. ಮೂಜಿ ದಿನದ ಕಾರ್ಯಕ್ರಮ ಮಲ್ತೊಂದು ಐಕ್ ಒಂಜಿ ಸಂಘಟನೆ ಮಲ್ತದು, ಜನಕುಲಿನ ಪುರ ಒಟ್ಟು ಸೇರಾದು ಒಂಜಿ ಶಕ್ತಿ. ಆ ಶಕ್ತಿನ ಬೊಕ್ಕ ಗಣೇಶೋತ್ಸವ ಮಲ್ತದು ಐಟು ಒರಿಪಾಯಿನ ಕಾಸನ್ನು ಶೈಕ್ಷಣಿಕ ಕ್ಷೇತ್ರವು ಐನ ಕೆಲಸ ಮಲ್ಪುನಂಚಿನ ಕಾರ್ಯಕ್ರಮ ಮಲ್ಪುನಂಚಿನ ಪದ್ಧತಿನ ಅಕಲು ಸುರು ಮಲ್ತೊಂದು ಬತ್ತೇರು. ಪ್ರಾರಂಭವಾದ ಅಪಗ ಒಂಜಿ ಬಾಡಿಗೆದ ಒಂಜಿ ಎಲ್ಲಿಯ ಕೋಣೆಡು ಒಂಜಿ ಆಫೀಸ್ ಕೋಣೆ ನಿಂತದು ದಾಲ ಇಜ್ಜಿ ವ್ಯವಸ್ಥೆ ಅಪಗ ಭಾಳ ಒಂಜಿ ಆರ್ಥಿಕವಾದ ಪಿರತ್ತಿನಂಚಿನ ಜಾಗ ಬೊಕ್ಕ ಅಲ್ಪ ಒಂಜಿ ಬೊಬ್ಬರಿಯ ದೇವಸ್ಥಾನ ಅಂದಿತ್ತು. ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಅವು ಆಶ್ರಯ ತಾಣದಿತ್ತು ಈ ಸಂಸ್ಥೆ. ಬೊಬ್ಬರಿಯ ದೇವಸ್ಥಾನದ ಹೊರಾಂಗಣ ಪೂರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯ್ತಾ, ಒಳಾಂಗಣ ಪೌಳಿಡು ಪೂರ ನಮ್ಮ ಸಂಘದ ಸಭೆಕುಲು ಅವನ್ ಪೂರ ನಡ್ತೊಂದಿತ್ತು. ಇಂಚೆನೇ ಸಂಘ ಬುಳೆ ಒಂದು ಪೋಡು ವರ್ಷಾನುವರ್ಷ ಧಾರ್ಮಿಕ ಕಾರ್ಯಕ್ರಮ ಮೂಜಿ ದಿನದ ಕಾರ್ಯಕ್ರಮ ಮಲ್ಪುಣಿ ಐಟು ಒಂದು ಧನ ಸಂಗ್ರಹ ಮಲ್ಪುಣಿ ಐಟು ವರಿನ ಕಾಸನ್ನು ಆರೋಗ್ಯ ಕ್ಷೇತ್ರಗ ವೈದ್ಯಕೀಯ ಮಲ್ಪುಣಿ ಅಥವಾ ಶಿಕ್ಷಣಿಕ ಕ್ಷೇತ್ರಕ್ಕೆ ಇಂಚ ಒಂದಂತೆ ಕೆಲಸ ಮಲ್ತೊಂದು ಪ್ರಾರಂಭ ಮಲ್ತೊಂದು ಇಂಚೆನೆ ಪೋಯಿನ ಮಕ್ಕಳು ಬುಳೆ ಒಂದು ಬರ್ತದೆ. ಅಪ್ಪ ಒಂದೇ ದುಡ್ಡು ಜಾಸ್ತಿ ಕೈಟ್ ಓರಿಂಡು ಅಪ್ಪಗ ಅಂದಾಜು ಒಂದು ಏತ್ ಜನ ಇತ್ತೀರಿ ಸರ್? ಅಪ್ಪಗ ಒಂಜಿ
ಎಂಕ್ಲಪಗ ಜೋಕ್ಲು ಎಂಗ್ಲ ಹಿರಿಯಕ್ಕಲು ಸಾಧಾರಣ ಒಂಜಿ 10-15 ಜನ ಎಂಗ್ಲ ಹಿರಿಯಕ್ಕಳ ಕೇಳಿನಾಗ ಆಕುಲು ಪಂಪೇರು ಒಂಜಿ 10-15 ಜನ ಒಟ್ಟು ಸೇರಿದು ಮಲ್ತದಿನಂಚಿನ ಒಂಜಿ ಸಂಸ್ಥೆ ಬೊಕ್ಕ ಸ್ಥಳೀಯ ಜನಕುಲು ಮಾತ ಆಯ್ತೊಟ್ಟಿಗೆ ಸೇರೊಂದು ಪ್ರಾರಂಭ ಮಲ್ತಿನ ಅತೇ ಜನಕುಲು ಸ್ಥಳೀಯ ಮಾತ ಜನ ಹೆಚ್ಚಿಗೆ ಅಲ್ಪ ಮಾತ ಮೊಗವೀರ ಸಮಾಜದ ಶ್ರಮಜೀವಿನಕುಲು ಬೊಕ್ಕ ಪೂರ ಉದ್ಯೋಗಲ ಹಂಚಿನ ಕಾರ್ಖಾನೆ ಇತ್ತಿನಂಚಿನ ಜಾಗ ಅಂತ ಕಾರ್ಮಿಕ ವರ್ಗ ಜಾಸ್ತಿ ಮತ್ತು ಸಂಘಟನೆಗೆ ಆಕಳು ಪೂರ ಸೇರೊಂಡೇರು ಮಗುವೀರ ಸಮಾಜ ಜಾಸ್ತಿ ಆದ ಇತರ ಸಮಾಜದಕ್ಕೆಲ್ಲ ಉಲ್ಲೇರು ಒಂತ ಆಕಳಿಗೆ ಹೆಚ್ಚಿನ ಸಂಖ್ಯೆ ಬೊಕ್ಕಪಟ್ಟಣ ಜಾಗನೇ ಒಂಜಿ ಮೇಟಿ ಮೀನ್ದ ಕೃಷಿ ಬೊಕ್ಕ ಫ್ಯಾಕ್ಟರಿ ಅಪಗದ ಆಧುನಿಕವಾದ ಫ್ಯಾಕ್ಟರಿ ಟೈಲ್ ಫ್ಯಾಕ್ಟರಿ ಸೊ ಅಂಚಿನ ಪರಿಸ್ಥಿತಿ ಬುಳೆ ಒಂದು ಮತ್ತಾದ ಒಂದು ಜಾತಿ ಅನ್ಕೇನೊಂದು ಪೋಪೆ ಇರೆಗೆ ಇತ್ತೆ ಒಂಜಿ ಹೆಮ್ಮರಾದ ಉಳಿದ ಬಹುಶಃ 5 ವರ್ಷ ಆಂಡು ಯುವಜನ ಸಂಘಗೂ 5 ವರ್ಷ ಆಂಡು 5 ವರ್ಷದ ಪ್ರಾಯ ಆಂಡು ಅವು 5 ವರ್ಷದ ಪ್ರಾಯ ಇಲ್ಲಕ್ಕೇನೆ ಒಂದು ಪ್ರಾಯ ಎತ್ತಿನಕುಲು ಐಕ್ ಬೆರಿಸಾಯ ಅದು ಅಂತೇರಿ ಐತ ಜವನೇರಿ ಐತ ಮುಂದಾಳೊತ್ತನು ವಯಸ್ಸೊಂದು ಕೋಪೇರಿ ಬರ್ಪಿನ ಆ ಸಂದರ್ಭ ನೆನಪು ಪುನಃ ಎಂಚಿನ ಪನ್ನೊಂದು ತೋಜಿನ ಸುವರ್ಣರೇ 5 ವರ್ಷ ಬುಲವೇರೆ ಕಾರಣ ಹಿರಿಯರ್ನಕ್ಲಿ ಎಂಗಲ್ನ ಸಂಗೋಡು ಒಂಜಿ ಮಲ್ಲ ಒಂಜಿ ದೇಹ ಉಂಡು ಸಂಗೋಡು ಎಂಚಿನ ದೇನಿಗೆ ಸಂಗ್ರಹ ಮಲ್ಪುವನ ಐತ ಒಂಜಿ ಪೈ ಟು ಪೈ ಬೇತೆ ಒವೇ ಒಯ್ಕ ಖರ್ಚು ಇಜ್ಜಿ ಇತ್ತೆ ಎಂಕ್ಲಿತ್ತ 5ನೇ ವರ್ಷದ ಕಾರ್ಯಕ್ರಮ ಬಿದ್ದಾರ್ದ ಎಂಕ್ಲ ಗಾಡಿ ಉಂಡು ಡೀಸೆಲ್ ಎಂಕ್ಲೇ ಬಾಡೋಡು ಎಂಕ್ಲಿ ಪೋನಾಗ ಚಾಪಾನಿ ಎಂಜಿ ಪರೋಡು ಎಂಕ್ಲ ಇಸೆಟ್ ಎಂಕ್ಲಿ ಬಾಡೋಡು ವಿನ ಆ ರಿಸಿಟ್ ಆಯ್ನ ಒಂಜಿ ದುಡ್ಡು ಐಟ್ ಖರ್ಚು ಮಲ್ಪಾರ ಇಜ್ಜಿಂದು ಹಿರಿಯಕ್ಲು ಪ್ರಾರಂಭ ಮಲ್ಪನಗಡೆ ದೀತಿನಂಚಿತ್ತಿನ ಒಂಜಿ ಅಕ್ಕಲ್ ನಂಜಿ ಮಲ್ಲ ದೇಯ ಅವೇನು ಕಿರಿಯಕ್ಲು ಇತ್ತ ನಡಪ ಒಂದು ಬೋಪೇರು 5 ವರ್ಷ ಎಂಚ ಆಂಡು ಪಣ್ಣಾಗ ಅವಳು ದಿನೋಡ್ ದಿನ ವರ್ಷ ಬೇತೆ ಬೇತೆ ಕಾರ್ಯಕ್ರಮ ಎಂಕ್ಲು ಮಲ್ಪೆರಾಂಡ್ ಮೂಲತವಾದ ಎಂಕ್ಲೆಗೊಂಜಿ ಹಾಲ್ ಅಕ್ಷಯ ಹಾಲ್ ಆಯ್ನೆತ್ತ ಒಂದು ಅವಳು ಮಾತಾ ಕಾರ್ಯಕ್ರಮ ಮಲ್ಪೆರಾಂಡ್ ಸಾಮಾಜಿಕವಾದ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ಅದು ಸಾಮಾಜಿಕ ಕಾರ್ಯಕ್ರಮ ಆ ಹಾಲ್ ಎತ್ತಿನತ್ತ ಅಂದು ಎಂಕ್ಲಿ ಫ್ರೀ ಆದ ಕೊಡ್ದು ಐಕೊಂಜಿ ಪ್ರೋತ್ಸಾಹ ಕೊರ್ಪಿನ ದೃಷ್ಟಿ ಮಲ್ತಂದು ಪೋಯಾರ ಸ್ಥಳೀಯ ಜನಕ್ಲೆಗ್ ಇತ್ತಂಡು ಬೊಕ್ಕ ಎಂಕ್ಲೆಗ್ ಎಂಗಳೊಂಜಿ ಮಲ್ಲ ಕಾರ್ಯಕ್ರಮ 25ನೇ ವರ್ಷದ ಎಂಕ್ಲಿ ಪ್ರಾರಂಭ ಅಂತ ಶಾಲಾ ಜೋಕ್ಲೆಗ್ ನಿತ್ಯ ಮಧ್ಯಾಹ್ನದ ಭೋಜನ ಮೂಜಿ ಶಾಲೆ ಇತ್ತು ಅಲ್ಪ ಪರಿಸರಡು ಮೂಜಿ ಶಾಲೆದ ಜೋಕ್ಲ ಸಾಧಾರಣ ಸುರುತ ಅಂತೋಡು 200-300 ಜೋಕ್ಲು ಮುಟ್ಟಲ್ಲ ಮಧ್ಯಾಹ್ನ ಹಾಲ್ಗೆ ಬರ್ತದು ಹಾಲ್ಡ್ ಹೊಣಸ್ ಮಲ್ತದ ಅಕ್ಲಂಕ್ಲ ಶಾಲೆ ಪೋಪಿನ ಒಂದು 25 ವರ್ಷದ ಪ್ರಾರಂಭ ಮಲ್ತಿನ ಇದ ಮುಟ್ಟಲ್ಲ ಇತ್ತಂಡು ಈ ಸಲ ಸೊ ಐಕೊಂಜ ಅಂದಾಜಿತ 25 ವರ್ಷ ಆಂಡ್ ಆ ಶೈಕ್ಷಣಿಕವಾದ ಸೇವೆಗೆ ಆಂಡ ಇತ್ತೆ ಎಂಕ್ಲಂಜಿ ಲಾಸ್ಟ್ ಇತ್ತೆ ಗವರ್ಮೆಂಟ್ ದಕ್ಲು ಕೊರ್ಪಿನೆತ್ತ ಒಂದು ಹೈಸ್ಕೂಲ್ಗಳ ಎಂಕ್ಲ ಬೊಕ್ಕ ಬಟ್ನೋಡು ಒಂಜಿ ಕಾಲೇಜ್ ಇತ್ತಂಡು ಕಾಲೇಜ್ ಬಂದಾಂಡಿತ್ತೆ ಅಕ್ಲೇ ಕೊರೊಂದಿತ್ತ ಕಾಲೇಜ್ ಬಂದಾಂಡು ಅವು ಶಿಫ್ಟ್ ಆಯ್ನತ್ತ ಒಂದು ಈ ಸಲ ಹೊಡೆದಿಂಚ ಆ ಕಾರ್ಯಕ್ರಮವನ್ನು ಬಂದ್ ಮಲ್ತದ ಆ ಕಾರ್ಯಕ್ರಮ ಅಂಚ ನಿತ್ಯ ನಿರಂತರವಾಯಿನ ಒಂಜಿ ಸಾಧಾರಣ ಒಂಜಿ 5 ವರ್ಷದ ಕಾರ್ಯಕ್ರಮ ಸೊ ಕೋಟೆನ್ರೆ ಬಹುಶಃ ನಿಖಲು ಈರು ಪುನಃ ಪುಟ್ಟುದಿತ್ತಂಡ ಅತ್ತು ನನ್ನ ಪುಟ್ಟು ಹೊಡಿತ್ತಂಡ ಹಾಂ ಅಪ್ಪಗ ಎಂಚ ಇತ್ತಂಡು ಇರಿಗೆ ಎತ್ತಿ ಏಜ್ ಅಪ್ಪಗ ಎಂಕ 5 ವರ್ಷ ಇತ್ತು ಆಮೇಲೆ ಒಂತ ಯೌವನ ಒಂದು ಹೈಸ್ಕೂಲ್ ನಾನಾಗ ಇರ್ಲ ಒಂತೆ ಮುಂಚೂಣಿ ಬರಸ ಇನ್ನೊಂದು 10 ವರ್ಷ 16 ವರ್ಷದ ಏಡಿ ಮಟ್ಟಲ್ಲ ಒಳ್ಳೆ ಅಂಡ ಒಂಜಿ ಆ ಸೇವೆ ಮನ್ಪುನ ಇಟ್ಲ ಒಂಜಿ ತೃಪ್ತಿ ಕಾಣೊಂದುಲ್ಲ ಎಂಕಲು ಐಟ್ ಒಂಜಿ ಕೆಲಸ ಮನ್ಪುಡು ಅಂಚಿನ ಯುವಕರ್ನ ತಂಡ ಉಂಡು ಎಂಗಲ್ಡ ಎಂಕಲೆ ದುಂಬು ಪುರ ಒಂದು ಕಂಬ ಪಾಡು ಒಂದು ಇತ್ತಿನ ಇಂಚಿನ ಪುರ ಕೆಲಸ ಮಂತೊಂದಿತ್ತ ಎಂಗಳು ಬೇತೆ ಇತ್ತೆಲ್ಲ ಎಂಕಲ್ಡ ಒಂಜಿ ಮಸ್ತ್ ಮಲ್ಲ ಯುವಕರ್ನ ತಂಡ ಈ ಕೆಲಸ ನಡ್ತೊಂದು ಉಂಡು ಅಪಗದ ಸಾಂಸ್ಕೃತಿಕವಾದ ಗಣೇಶೋತ್ಸವಗೂ ಸಂಬಂಧಪಟ್ಟದ್ದು ಇತ್ತೆಗಲ ಮಸ್ತ್ ಬದಲಾವಣೆ ಆತಂಡ ಹೊಸ ದೇಕಿಲಿಂದ ತೂಂದು ಬೈದು ಅಂದೆ ಆಂಡಲ ಎಂಕಲು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಫಿಲ್ಮ್ ಡ್ಯಾನ್ಸ್ ಅಂಚಿನಪುರದಾಲ ಪ್ರೋಗ್ರಾಮ್ ಪಾಡುಜ ಸಂಸ್ಕೃತ ಬಂಡ ಇಂದೆ ನೆಕ್ತ ಸಂಬಂಧಪಟ್ಟಿನೇ ಕಾರ್ಯಕ್ರಮ ಮನ್ಪುಂಡು ఒక నిరంతర కార్యక్రమ ಆವಂದೇ ಪುಂಡು ಅಂಚದ ಪುನಗ ಇಟ್ಲೊಂಜಿ ಕೆಲಸ ಮನ್ಪುಂಡು ಅಪಗ ಈರ ಜವನೆ ಈತ ಇರ್ನೊಟ್ಟಿಗೆ ಇರ್ನ ಪಿರೋಡು ಪುನ ಒಂಜಿ ಅಜ್ಜವನೇರು ಇರ್ನೊಟ್ಟಿಗೆ ಮಾತರ್ನೊಟ್ಟಿಗೆ ಒಂಜಿ ಹತ್ತು ಪಾತ್ಯರು ಒಂಜಿ ವಿರಾಮದ ಎತ್ತು ನೋಡು ಒಂದು ಬ್ರೇಕ್ನ ಬಳಿಕ ಮತ್ತೆ ಈ ಸಂವಾದ ಮುಂದುವರಿಯುತ್ತದೆ.
ಕುಡರ ಬಕೊರ ಸ್ವಾಗತ ಮಲ್ತೊಂದುಲ್ಲೆ ಎಂಕುಲು ಕುಡ್ಲದ ಅಕ್ಷಯಾಂದೇ ಬಂದು ಪ್ರತೀತಿ ಉಪ್ಪುನಂಚಿನ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಬೊಕ್ಕಪಟ್ನ ಅಂಚನೆ ಯುವಜನ ಸಂಘ ಒಂದು ಬಹುಶಃ ಕುಡ್ಲಡಿ ಏರು ಗೊತ್ತುಪ್ಪದಿನಕಲು ಯುವಜನ ಸಂಘ ಬೊಕ್ಕಪಟ್ನ ಬಂಡ ಆತೆ ಸಾರ್ವಜನಿಕವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಸೇವೆ ಮಂತೊಂದು ಬೈದಿನಂಚಿನ ಆ ಒಂದು ಸಂಸ್ಥೆಗೆ 5ನೇ ವರ್ಷದ ಒಂದು ಸಂಭ್ರಮ ಈ ಸಂದರ್ಭದ ಆಚರಣೆ ಮಂತೊಂದಿಲ್ಲ ರೈತ ಬಗ್ಗೆ ಪಾತಿರೊಂದಿಲ್ಲ ಸರ್ ಅಪಗದ ಒಂದು ಸಂದರ್ಭ ಇತ್ತೆ 5ನೇ ವರ್ಷದ ಒಂದು ನೆಂಟು ಒಂದು ಸಾರ್ವಜನಿಕ ಗಣೇಶೋತ್ಸವಕ್ಕೆ 5 ವರ್ಷ ಆತನು ಬೇತೆ ಬೇತೆ ಸೇವೆಲೆಗೆ ಆತನು ಯಾನ್ ಎಕ್ಕಡೆ ಪಂಡಿ ಲೆಕ್ಕನೆ ಇಡೀ ಒಂಜಿ ರಡ್ಡು ರೀತಿದ ಒಂಜಿ ಮೀನು ಕೃಷಿ ಮೀನುಗಾರರು ಉಪ್ಪುನಂಚಿನ ಬಕ್ಕೊಂಜಿ ಮೇಯ್ಟ್ ಕಾರ್ಖಾನೆಲು ಉಪ್ಪುನಂಚಿನ ಒಂಜಿ ಪ್ರದೇಶ ಸೊ ಈ ಪ್ರದೇಶಡು ಇಂಚಿನ ಮನ್ಪುನಂಚಿನ ಅಪಗ ಭಾರಿ ತೀರಾ ಅನಿವಾರ್ಯತೆ ಇತ್ತಂಡ ಸಾಮಾಜಿಕವಾದ ಅಥವಾ ಧಾರ್ಮಿಕವಾದ ಇಂಚಿನ ಒಂಜಿ ಸಂಘಟನೆ ಮನ್ಪುನ ಅನಿವಾರ್ಯತೆ ಇತ್ತಂಡ ಅವು ಒಂಜಿ ಆಸರೆ ಆಂಡ 5 ದುಂಬುಲ ಬೇತೆ ಬೇತೆ ರೀತಿ ಈ ಸಂಘಟನೆಲು ಪಂಡ ಯೋಜನಾ ಸಂಘ ಆಪಿನೋಡು ದುಂಬು ದಾದ ಇತ್ತನ ಈ ಸುಲ್ತಾನ್ ಬತ್ತೇರಿ ಕ್ಷೇತ್ರದ ಆ ರೋಡ್ ಹೊಡೆದು ಮಿತ್ತು ಮುಟ್ಲ ಕೆಲವಾರು ಸಂಘ ಸಂಸ್ಥೆಲ್ಲ ಉಂಡು ಎಂಕ್ಲೇಡ್ದು ದುಮ್ಮು ಇತ್ತಿನಂಚಿನ 2-3 ಸಂಸ್ಥೆ ಎಲ್ಲ ಉಂಡು ಅಕ್ಲ ಒಂಜಿ ಕಾರ್ಯಕ್ರಮ ಮತ್ತದಿ ಒಂದು 2 ಕೆಲಸ ಮಲ್ತಂದುಲ್ಲೆ ಎಂಕ್ಲಲ್ಪ ಆ ಕ್ಷೇತ್ರಡು ಬೇತೆ ಒಲ್ಲ ಸಂಸ್ಥೆ ಇಜ್ಜಾಂಡ್ ಅಲ್ಪ ಒಂಚೂರು ಈ ಇಲ್ಲೆಲ್ಲ ಸಾಮರಸ್ಯ ದಾಪಿನ ಒಂಚೂರು ಗಲಭೆಲ್ ಮತ್ತೆ ನಡೆದಿತ್ತು ಅಪ್ಪಗ ಹಿರಿಯಕ್ಲಿಗೆ ಬಹುಶಃ ಅಂಚೆ ಪಣ್ಪುಣ ಹಾಕಲಿ ಹಿರಿಯಕ್ಲಿನ ಕೆಲವೆರಡು ಹಾಕಲಿ ಪಾತೇರ್ನಾದ ಒಂಜಿ ತೆರೆದಿನಂಚಿನ ವಿಷಯ ಒಂಜಿ ಸಂಘಟನೆ ಶಕ್ತಿದ ನೆಟ್ಟೆ ಅಗತ್ಯ ಉಂಡು ಒಂಜಿ ಬೋರ್ಡ್ ಒಂಜಿ ನಮ್ಮ ರಕ್ಷಣೆ ಮಲ್ತೊಂದಂಚಿನ ಒಂಜಿ ಸಂಘಟನೆ ಶಕ್ತಿದ ಅಗತ್ಯ ಉಂಡು ಬೊಕ್ಕ ನಮ್ಮ ಸ್ಥಳೀಯ ಕ್ಷೇತ್ರದ ಜನಕ್ಲಿಗೆ ಒಂಜಿ ಸಹಾಯದ ಮಲ್ಪುನಂಚಿನ ಒಂಜಿ ಸಂಘಟನಾ ಮುಖಾಂತರ ಮಲ್ತದ್ದು ಕೆಲವಾರು ಸಮಸ್ಯೆಲು ಉಂಡು ತೀರಾ ಹಿಂದುಳಿದ ಅಂಚಿನ ಒಂಜಿ ಜಾಗವು ಅಕ್ಲನ ಸಮಸ್ಯೆಲೆಗೆ ಮತ್ತೆ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತದ ಈಗ ಪರಿಹಾರ ಮಲ್ಪುನಂಚಿನ ಒಂಜಿ ನಿಟ್ಟಿಡು ಈ ಸಂಸ್ಥೆ ಅಕ್ಲು ಸ್ಥಾಪನೆ ಮಲ್ದೇರು ಅವತ್ತೆ 5ನೇ ವರ್ಷ ಮುಟ ಬುಳೇರೆ ಹೆಂಚಿನ ಕಾರಣ ಬಂಡ ಅಕುಲು ಆನಿ ಆ ಸಂಸ್ಥೆನ ಸ್ಥಾಪನೆ ಮಲ್ಪನಾಗ ಅಕುಲು ದೀನಂಚಿನ ಹೆಜ್ಜೆ ಅಕುಲು ಸಂಸ್ಥೆ ಸ್ಥಾಪನೆ ಮಲ್ಪನಾಗನೆ ಗಣೇಶೋತ್ಸವನ ಪ್ರಾರಂಭ ಮಲ್ತೇರು ಅವೇ ಒಂಜಿ ಐಕ್ ಮೂಲವಾಯಿನ ಆಧಾರ ಆ ಗಣೇಶೋತ್ಸವನೇ ಐಕ ಆಧಾರ ಆ ತಳಹದಿದ ಮಿತ್ತೆ ಈ ಸಂಸ್ಥೆ 5 ವರ್ಷ ಮುಟ್ಲ ನಿರಂತರವಾದ ಕಾರ್ಯಕ್ರಮ ಕಾರ್ಯಕ್ರಮದ ಮಿತ್ತು ಕಾರ್ಯಕ್ರಮ ಮಲ್ತೊಂದು ಬೆಳವಣಿಗೆ ಆದ ಇನಿಕ್ ಆ ಪ್ರದೇಶಡು ಒಂಜಿ ಬಾಡಿಗೆದ ಒಂಜಿ ಎಲ್ಲಿಯ ಕೋಣೆಡು ಪ್ರಾರಂಭವಾಯಿನ ಇನಿ ಸಂಸ್ಥೆ ಇನಿ ಎಂಕ್ಲು ರಡ್ಡು ಸಭಾಂಗಣ ಎಂಕ್ಲನ ಸ್ವಂತ ಮಲ್ತೊಂದು ಎದುರುಡು ಒಂಜಿ ವಿಸ್ತಾರವಾಯಿನ ಒಂಜಿ ಜಾಗಲ ಎಂಕ್ಲ ಉಂಡು ಇತ್ತೆ ಈ ಸರ್ತಿದ ಎಂಕ್ಲನ ಈ ಪೂರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆ ಜಾಗೆಡೆ ಎಂಕ್ಲು ಮಲ್ಪೊಂದುಲ್ಲ ಇಂಚಿನ ಒಂಜಿ ಈ ಒಂಜಿ ಯೋಜನಾ ಸಂಘದ ಪುದರ್ಡೆ ಜಾಗೆ ವೀರ ವಿನಾಯಕ ಜನಸೇವಾ ಟ್ರಸ್ಟ್ದ ಪುದರ್ಡೆ ಉಂಡು ಯೋಜನಾ ಸಂಘ ಮಾತೃ ಸಂಸ್ಥೆ ವೀರ ವಿನಾಯಕ ಜನಸೇವಾ ಐದ ಅಂಡರ್ಡ್ ಪುಟ್ನಂಚಿನ ಸಂಸ್ಥೆ ಸೊ ಈ ಒಂಜಿ ತಳಹದಿ ಅಕುಲು ಪಾಡ್ದೇರು ಪ್ರಾರಂಭಡ್ದೆ ಅಕುಲು ಸಂಘ ಸ್ಥಾಪನೆ ಮಲ್ಪನಾಗನೆ ಗಣೇಶೋತ್ಸವ ಪ್ರಾರಂಭ ಮಲ್ತಿ ನಡೆದವರ ಆ ಒಂಜಿ ಬೇಸ್ ಗಟ್ಟಿಯಾದ ಉಂಡು ಅಂಚಾದ ಈ ಸಂಸ್ಥೆಡು ನಿರಂತರವಾದ ಈತೊಂಜಿ ಕಾರ್ಯಕ್ರಮ ಮಲ್ತೊಂದು ಇಡೀ ನಮ್ಮ ಮಂಗಳೂರು ನಗರಡಿ ಒಂಜಿ ಪ್ರಸಿದ್ಧವಾದಿತ್ತಿನ ಸಂಸ್ಥೆ ಅದು ಪರೆ ಎಂದು ಒಂಜಿ ಸಂದರ್ಭ ಆತನು ಸರಿ ಸರಿ ಇತ್ತೆ ಹಂತ ಹಂತವಾದ ಎಂಚ ಬುಳೆದು ಬರ್ತನೆ ಯಾರು ಪನ್ನೊಂದು ಪೋಯರು ಇನ್ನು ಹಂತ ಹಂತವಾದ ಎಂಚ ಆಸ್ಪತ್ರೆ ಮನೆ ಸಿಸಿಡಿ ಎಂಚ ಐದು ಬಕ್ಕ ಎಂಚಾಡು ಪ್ರಾರಂಭಡು ಆರು ಪಣ್ಣಂಗೆ ಎಂಕ್ಲೆಗೆ ಓರ್ಲ ವ್ಯವಸ್ಥೆ ಇಜ್ಜಿ ಗಣೇಶೋತ್ಸವ ಮಲ್ಪೊಡೊಂಜಿ ಹಾಲ್ ಬೋರ್ಡು ಬಬ್ಬರಿಯ ಸಣ್ಣದೆದರು ಮಹಾಲಕ್ಷ್ಮಿ ಮಂದಿರ ಅಂದಿತ್ತಂಡು ಮೊಗೈರ ಸಮಾಜದ ನಾವು ಐಟ್ ಹಲವಾರು ವರ್ಷ ಎಂಕ್ಲು ಗಣಪತಿ ಅವಳು ಪ್ರತಿಷ್ಠೆ ಮಲ್ತದ್ದು ಅಲ್ಲಿ ಪರ್ದು ಪ್ರಾರಂಭ ಮಲ್ತಂತ ಎಡ್ಬಕ ಆ ಕಟ್ಟಡ ಅವು ದೆಪ್ಪಡು ನಾಂಡ ಪರತಾಂಡು ಅಪ್ಪ ಎಂಕ್ಲೆ ಜಾಗ ಇಜ್ಜಿ ಸ್ವಂತ ಜಾಗೆ ಅಲ್ಪರ್ದು ಒಂತೆ ದುಂಬು ಅಕ್ಷಯ ಸಭಾಂಗಣ ತಿನಂಚಿತ್ತಿ ನಿತ್ಯದ ಜಾಗನು ಹಿರಿಯರ್ನಕ್ಲಿ ಖರೀದಿ ಮಲ್ತೇರು ಐಟು ಕೂಡಲೇ ಹಾಲ್ ಆಂಡು ಸಾಧಾರಣ 20ನೇ ವರ್ಷದ ಗಣೇಶೋತ್ಸವ ಆ ಹಾಲಿಡೆ ಎಂಕ್ಲಿ ಪ್ರತಿಷ್ಠೆ ಮಲ್ತ ಹಾಲಿಡ್ ಪ್ರತಿಷ್ಠೆ ಮಲ್ತಿನೇರ್ದು ಬೊಕ್ಕ 10 ಹಲವಾರು ಕಾರ್ಯಕ್ರಮಗೂ ಎಂಕ್ಲಿಗೆ ಮಲ್ಪೆರೆ ಅಂಡ್ ಅಲ್ಪರ್ದು ಸ್ವಂತ ಹಾಲ್ ಉಂಡು ಅಂತೂ ಬೊಕ್ಕ ಒಂಜಿ ವಿಶೇಷದಾದ ಅಂದು ಬಣ್ಣಾಗ ಎಂಕ್ಲಿನ ಗಣೇಶೋತ್ಸವಡು ಎಂಕ್ಲು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅತ್ತಂದೆ ಬೇತೆ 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 ಜನಕ್ಲಿಗೆ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೆ ದಾದೆಕೊಂದು ಮಲ್ಪುವೆರು ಅನ್ಪಿನ ಚಿಂತೆ ಬರಂದಿನ ರೀತಿ ಎಂಕ್ಲು ಮಲ್ತೊಂದುಲ್ಲ ಅನ್ನು ಪ್ರೊಸೆಷನ್ ಪೋಣಗ ಸಮೇತ
ಆ ಒಂಜಿ ದೃಷ್ಟಿಕೋನ ಎಂಕಲ್ಡ ಇತ್ತನು ಎಂಕಲ್ನ ಹಿರಿಯರಿನ ಅಕಲ್ಡ ಇತ್ತನು ಅವು ಇತ್ತೆಲ್ಲ ಉಂಡು. ಇಂದಕ್ಕೆ ಈ ಜನ ಮಂಗಳೂರಿನ ಜನತೆ ಭಾರಿ ಸ್ಪಂದಿಸಿದರು. ಇಡೀ ಮಂಗಳೂರದ ಜನತೆ ಪರಿಸರದ ಮಾತಾ ಸಂಘ ಸಂಸ್ಥೆದಕ್ಲು ಪರಿಸರದ ಗಣ್ಯ ವ್ಯಕ್ತಿನಕ್ಲು ಮಾತಿರಲ್ಲ ಈ 5 ವರ್ಷ ಮುಟ್ಟೋದೇನು ತಾಂಕದೇರು ಅಕ್ಲೆ ಇತ್ತೆ ಮುಟ್ಟಲ್ಲ ಪ್ರೋತ್ಸಾಹ ಕೊಡ್ತೀನಂತ ಬಂದು ಬೆತೆ ಕಾರ್ಯಕ್ರಮ ಮಲ್ಪರೆ ಅಂಡು ಅಲ್ಪ ಜಾತಿ ಮತ ಭೇದ ಜಂದೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳು ಮಲ್ತ ಇತ್ತೆ ಮೂಜಿ ಸ್ಕೂಲ್ದ ಜೋಕ್ಲೆಗ ಮಧ್ಯಾಹ್ನದ ಭೋಜನ ಐಟ್ ಜಾತಿ ಮತ ಬೇತೆಜ್ಜಿ ವೈದ್ಯಕೀಯವಾದ ಕೊರ್ಪುನಂಚಿತ್ತಿನ ಸವಲತ್ತು ಐಟ್ ಜಾತಿ ಮತ ಬೇದೆಜ್ಜಿ ಇಂಚಿನ ಜಾತಿದಕ್ಲಿಗೆ ಬಂದ್ಪಿನಂಚಿತ್ತಿನ ದಾಲಜ್ಜಿ ಅಂಚಾದ ಪ್ರತಿ ಊರಿನ ಒಪ್ಪಿನಂಚಿತ್ತಿನ ಕಾರ್ಯಕ್ರಮನು ಇದ ಮುಟಲ ಕೊಡ್ತ ಹಂತವಾದ ಎಂಕಲ್ದ ಆರ್ಥಿಕವಾಯಿನೊಂಜಿ ಪರಿಸ್ಥಿತಿ ಎಂಚೊಂಡುತ್ತದು ಒಂಜೊಂಜೆ ಕಾರ್ಯಕ್ರಮನು ಮಲ್ತೊಂದು ಬತ್ತ ಸುಮಾರು ಕಾರ್ಯಕ್ರಮವನ್ನು ಶಾಲಾ ಜೋಕ್ಲೆಗ್ ವಿದ್ಯಾರ್ಥಿ ವೇತನ ಬಂದು ಶಾಲಾ ಜೋಕ್ಲೆಗ್ ಯೂನಿಫಾರ್ಮ್ ಕೊರ್ಪುನಾಡು ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಆಡು ಅಕ್ಲೆಗೆ ವೈದ್ಯಕೀಯವಾದ ಎಂಚಿನ ಕೊರಡು ಪರಿಸರಡು ಇತ್ತಿನ ಅಶಕ್ತವಾಯಿನ ಬಡವೇರಿಗೆ ಏರ್ಲೆಜ್ಜಿಲ್ಲಾಗ ಅಕ್ಲೆಗೆ ವೈದ್ಯಕೀಯ ತಿಂಗಳು ದುಡ್ಡು ಕೊರ್ಪುನಂಚಿತ್ತಿನ ವ್ಯವಸ್ಥೆ ಇನ್ನು ಇತ್ತೆ ಹಲವಾರು ಕಾರ್ಯಕ್ರಮ ಒಂದು ನಿತ್ಯ ಫಿಸಿಯೋಥೆರಪಿ KMC ದಕ್ಕ ನಿತ್ಯ ಪುನಂಚಿತ್ತಿನ ಬೊಕ್ಕ ಬ್ಲಡ್ ಪ್ರೆಷರ್ ಚೆಕ್ಕಿಂಗ್ ಡಯಾಬಿಟೀಸ್ ಚೆಕ್ಕಿಂಗ್ ಒಂದು ದಾಲ ದುಡ್ಡು ಕೊರಂದೆ ರೆಗ್ಯುಲರ್ ಬಡ ಬಗ್ಗರಿಗೆ ಬತ್ತದ ಸ್ಥಳೀಯ ಜನಕ್ಕೆ ಆಸರೆ ಅದು ಅಕ್ಷಯ ಭವನ ಅತಂಡ ಯೋಜನಾ ಸಂಘ ಅತಂಡ ವೀರವಿನಾಯಕ ಜನಸೇವಾ ಟ್ರಸ್ಟ್ ಜನಗಳೊಟ್ಟಿಗೆ ಉಂಡು ಒಂದು ದುಂಬುದಕ್ಕೂ ಪಾಡಿದೆ ಅಕ್ಲ ಶಿಸ್ತುಬದ್ಧವಾಯಿನ ಒಂದು ಕಮಿಟ್ಮೆಂಟ್ ಎಂಚನ ಉಂಡು ಬಹುಶಃ ಅವು ಮಾತ್ರ ಒಂಜಿ ಸಂಘ ಸಂಸ್ಥೆ ಗಟ್ಟಿಯಾದ ಊರಿಪರೆ ಸಾಧ್ಯ ಪಂಡ ಸ್ಥಾಪನೆ ಆಪಿನ ಸಂದರ್ಭ ಆಶಿಸ್ತಿತ್ತನ ಮಾತ್ರ ನಮ್ಮ ಪಿರಾಕದ ಕ್ಲೆಗಳವೇನು ಕೊರ್ರೆ ಆಪುಣು ಉಂದಾದ ಬಂತಾರೆ ಬಹುಶಃ ಅವೇ ಉದ್ದೇಶದ ಅಕ್ಕಲು ಪಾಡ್ದಿನ ಸಾಧಿಡೆ ಎಂಕುಲು ನಡ್ತೊಂದಿಲ್ಲ ಒವ್ವುಲ ದುಂದು ವಿಚ ಖರ್ಚು ಮನ್ಪಂದೆ ಅಕ್ಕಲು ಎಂಚ ಪಂತೇರು ಅವು ಅಂಚನೆ ಮಂತೊಂದಿಲ್ಲ ಅಂಚಾದ ಪುನಃ ಎಂಕಲಿಗೆ ಆಚೆ ನಡ್ತೊಂದು ಪೋಪುಂಡವು ಈ ಸರ್ತಿ 50ನೇ ವರ್ಷ ಎಂಕಲು ಬಿಲ್ಡಿಂಗ್ ಇಲ್ಲ ರಿನೋವೇಷನ್ ಪೂರ ಮಂತಿತ್ತ ಇತ್ತೆ ಬಿಲ್ಡಿಂಗ್ ಒಂದು ಇತ್ತೆ ಓಡಿ ಮುಟ್ಟ ಬೈದನ್ ಇತ್ತೆ ಹಾಲ್ ಕೂಡ ರಿನೋವೇಷನ್ ಬಂದ ಎದುರು ಇದು ಪೂರ ರಿನೋವೇಷನ್ ಮಂತ ಸಾಧಾರಣ 10 ಲಕ್ಷ ರೂಪಾಯಿ ಖರ್ಚಾಂಡು 10 ಲಕ್ಷ ರೂಪಾಯಿ ಓಕೆ ಈ ಸರ್ತಿ ಕೆಲ ಬೇತೆ ಪ್ರೋಗ್ರಾಮ್ ಅಂತ ಸೊ ಆ ಕಾರ್ಯಕ್ರಮದ ಮುಖಾಂತರ ಮಂತೊಂದು ಬೈದನ ಮುಖಾಂತರ ಇತ್ತ ಈ ರೀತಿಯ ಒಂದು ಅಭಿವೃದ್ಧಿ ಯಾವೊಂದು ಸಾಧ್ಯ ಓಕೆ ಸರ್ ಇತ್ತೆ ಒಂಜಿ ಈ ಮಾತ ಈ ಸಾಂಸ್ಕೃತಿಕವಾಯಿನಂಚಿನ ಕೆಲಸ ಮಲ್ತೊಂದು ಅಥವಾ ಧಾರ್ಮಿಕವಾಯಿನ ಮಲ್ಪನಾಗ ಭಾರಿ ಮುಖ್ಯವಾದ ಸಹಕಾರ ಬೋದು ಅಂಚಂದ ಪಡೆದು ಖಾಲಿ ಊರದ ಒಂಜಿ ಎಲ್ಲಿ ಸೀಮಿತವಾಯಿನಂಚ ನನಕ್ಲಾಪೇರು ಅವಾಗ ನಮ್ಮ ತುಟ್ಟಿಗೆ ಎತ್ತಿನ ಪಿದೈಪುನಕ್ಲ ಸಹಕಾರ ಬೋರ್ಡ್ ಆಪು ಸೊ ಈ ಸಹಕಾರಗಳು ಆ ನಡೆದಿನ ಮುಟ್ಟ ತಿಕ್ಕೊಂದು ಬೈದಿನಿ ಆ ರೀತಿ ಹಿನ್ನೆಲೆ ಹತ್ರ ಡೆವಲಪ್ ಆಗೊಂದು ಬೈದಿನ ಇಂಚ ಅಂದು ಮುಖ್ಯವಾದ ಎಂಕ್ಲು ಏಪ ಈ ಮಧ್ಯಾಹ್ನದ ಭೋಜನ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತನ ಈ ಪರಿಸರದ ಅಲ್ಪ ಇಂಚಿನ ಮೂಜಿ ಶಾಲೆಗಳುಂಡ ಅಲ್ಪ ಪೂರ ಈ ಮಧ್ಯಾಹ್ನ ಈ ಜೋಕುಲು ಹೆಚ್ಚಿಗೆ ಪೂರ ಈ ತುದೆ ದಾಟದ ಬರ್ಪುನ ಜೋಕುಲು ಇಲ್ಲ ಅಕ್ಲಿಗೆ ಮಧ್ಯಾಹ್ನ ಭೋಜನದ ಅಲ್ಲ ವ್ಯವಸ್ಥೆ ಇಜ್ಜಾಂಡು ಅಕ್ಲು ಮಧ್ಯಾಹ್ನದ ನಂತರ ಕ್ಲಾಸ್ಗೆ ಹಾಜರಿ ಆಪಣೆ ಇಜ್ಜೆ ಅಕ್ಲು ಇಂಚ ಒಂಜಿ ಶಾಲೆ ಹಿಡ್ದು ಎಂಕ್ಲಿಗೆ ಮನವಿ ಬತ್ತನಪಗ ಎಂಕ್ಲು ಅವೇನು ಪರಿಶೀಲನೆ ಮಲ್ತ ಮಸ್ತ್ ಆಲೋಚನೆ ಮಲ್ತ ಎಂದು ಸಾಧ್ಯ ಉಂಡ ಉಂತಾಯಾರ ಕಷ್ಟ ನಂಗೆ ಭಾರಿ ಎಂಕ್ಲು ಆಲೋಚನೆ ಮಲ್ತ ಈ ಕಾರ್ಯಕ್ರಮ ಪ್ರಾರಂಭ ಸಮಯಕ್ಕೆ ಸರಿಯಾದ ಕೊರಡು ಬಕ್ಕ ಪರಿಶುದ್ಧವಾಯಿನ ಆಹಾರ ಕೊರಡು ಪೌಷ್ಟಿಕವಾಯಿನ ಆಹಾರ ಕೊರಡು ಒಟ್ಟಾರೆ ವಾವ ಎಂಚನ ಮಲ್ತದ ಅಡಿಗೆ ಹಾಳು ಮಲ್ತದ ಬಕ್ಕ ಹಾಳು ಪದಾರ್ಥ ತೊನ್ಲಕ ಪೂಜಿ ಅಂಚ ಸುರುಟ್ ಒಂಜಿ ಅಜಿಪ್ಪ ಜನಕ್ಲಿಗೆ ಎಂಕ್ಲು ಒಂಜಿ ಶಾಲೆದ ಸುರುಮಲ್ತಿ ಇತ್ತೆ ಶಾಲೆ ಬತ್ತೀವಿ ಅನ್ನ ಅಕ್ಷರ ದಾಸೋಹ ಒಂದಾಯ್ತು ಪ್ರೇರಣೆ ಅಚ್ಚ ಪ್ರಾರಂಭ ಮಲ್ತನ ಎಂಕ್ಲು ಒಂಜಿ ವರ್ಷ ಈ ಕಾರ್ಯಕ್ರಮಗೂ ಎಂಕ್ಲಿಗೆ ಒಂಜಿ ಜನ ಬೆಂಬಲ ಒಂಜಿ ಕೊರಿಯರ್ತುಲೆ ಶಾಲೆದ ಜೋಕ್ಲಿಗೆ ಒಣಸ್ಪಾಡ್ನಂಚಿನ ಕಾರ್ಯಕ್ರಮ ಪಂಡ ಎಂಕ್ಲಿಗೆ ಮಾರನೇ ವರ್ಷ ಎಂಕ್ಲಿಗೆ ಅಂಚಿನ ಒಂಜಿ ಬೆಂಬಲ ಈ ಜನಕುಲು ಎಂಕ್ಲನ ದಾನಿಲು ಮತ್ತು ಕೊರಿಯರ್ ಭಾರಿ ಬೆಂಬಲ ಕೊರಿಯರ್ ಆಯ್ತು ಐಟ್ ಎಂಕ್ಲು ಒಂತೆ ಉತ್ತೇಜನ ಪಡೆಯೊಂದು ಬರಿತ ಮೂಜಿ ಶಾಲೆಗಳ ಈ ಸೌಲಭ್ಯಗಳು ವಿಸ್ತಾರ ಮಲ್ತ
ಅವಾಗ ಸಾಧಾರಣ ಅವಾಗ ಶಾಲೆದ ಈ ಸರ್ಕಾರದ ಈ ಸೌಲಭ್ಯ ಪ್ರಾರಂಭ ಆದಿತ್ತು ಜಾಣ ಅವಾಗ ಎಂಕ್ಲು 93 ಪ್ರಾರಂಭ ಮಲ್ತನ ಒಂದು ಒಟ್ಟಿಗೆ ಅಲ್ಪ ಎಂಕ್ಲಿಗೆ 1ನೇ ತರಗತಿ ಹಿಡಿದು 10ನೇ ತರಗತಿದ ಜೋಕುಲು ಮುಟ್ಲ ಅಡೆಗೆ ಬತ್ತದ ಮಧ್ಯಾಹ್ನದ ಈ ಮೂಜಿ ಶಾಲೆದ ಪರಿಸರದ ಮೂಜಿ ಶಾಲೆದ ಜೋಕುಲ ಮಧ್ಯಾಹ್ನ ಅಡೆಗೆ ಬತ್ತದ ವಿರಾಮದ ಟೈಮುಡು ಮಾತಿರ್ಲ ಒಂಜಿ ಶಾಂತಿ ಮಂತ್ರ ಒಟ್ಟಿಗೆ ಪಂಡದು ಜಾತಿ ಮತ ಓಲಜ್ಜಿ ಓಂ ಸಹನಾವತು ಸಹನಾವ್ ಬುನಕ್ತು ಒಂದು ಶಾಂತಿ ಮಂತ್ರ ಪಂಡದು ಒಟ್ಟಿಗೆ ಒಂಜಿ ಒಣಸ್ ಮಲ್ಪುನ ಒಂಜಿ ದೃಶ್ಯ ಎಂಕ್ಲೆ ಮಾತ ದಾನಿ ನಕಲ್ ನಡಿಗೆ ಪೂರ ಪೋದು ನಿಖಲ್ನ ಜೋಕಲ್ನ ಬರ್ತ್ಡೇ ಅಥವಾ ನಿಖಲ್ನ ಬರ್ತ್ಡೇ ನಿಖಲ್ ಎಂಕಲ್ ನಡೆ ಬಲೆ ಒಂಜಿ ದಿನ ಒಣಸ್ಕೊರ್ಲಿ ಆ ಜೋಕಲ್ನೊಟ್ಟಿಗೆ ನಿಖಲ್ನ ಒಣಸ್ ಮಲ್ಪಲೆ ಆಕಲ್ನ ಈ ಒಂಜಿ ಈ ಕಾರ್ಯಕ್ಕೆ ಎಂಕಲ್ನೊಟ್ಟಿಗೆ ಸೇರ್ಲಿ ಅಂದ್ ಬಂಡ ಮಸ್ತ್ ಜನಕಲು ಒಂಜೊಂಜಿ ದಿನ ಆಕಲ್ನ ಬರ್ತ್ಡೇನ ಮ್ಯಾರೇಜ್ ಆನಿವರ್ಸರಿ ಅಥವಾ ಎಡ್ಡೆ ದಿನ ಇಂಚಿನತ್ತಲ್ಲ ಅವಲ್ ಬರ್ತದ ಆಚರಣೆ ಮಲ್ತದ ಜೋಕಲ್ನೊಟ್ಟಿಗೆ ಕೆಲವರು ಅಕ್ಲೆಗೆ ಸಾಧಾರಣ ಎಷ್ಟು ಜನ ಜೋಕ್ಲು ಇರ್ತಾರೆ ಸರ್ ಅವೇ ಎಂಗ್ಲ ಒಂಜಿ ಸರ್ಟ್ ಸಾಧಾರಣ 300 ಜೋಕುಲು ಗರಿಷ್ಠವಾದ ಜೋಕ್ಲು ಐದು ಬಕ್ಕ ಶಾಲೆಯಲ್ಲಿ ಮುಚ್ಚುಂಡು ಐದು ಬಕ್ಕ ಒಂಜಿ 10 ವರ್ಷದ ಬಕ್ಕ ಈ ಸರ್ಕಾರ ಒಂಜಿ ಪ್ರಾಥಮಿಕ ಶಾಲೆದಕ್ಲೆ ಪ್ರಾರಂಭ ಮಲ್ತೆ ಐದು ಬಕ್ಕ ಅವೇನು ಎಸ್ಎಸ್ ವಿಸ್ತಾರ ಮಲ್ತೆ ಅಪ್ಪ ಎಂಗ್ಲೇ ಜೋಕುಲ ಸಂಖ್ಯೆ ಕಡಿಮೆ ಅಂಡ್ ಬಕ್ಕ ಅವೇ ಜೋಕುಲು ಅಲ್ಪ ಮಠದ ಗಣಿ ಶಾಲೆ ಹಿಡಿದು ಅಕ್ಲು ಕಾಲೇಜ್ ಪ್ರಾರಂಭ ಮಲ್ಪಕ ಅವೇ ಜೋಕ್ಲಿ ಎಂಕ್ಲೆ ಕಾಲೇಜ್ ಹಿಡಿದು ತಿಕ್ಕೆ ಹೆಸರು ಮಲ್ತೀರ ಆ ಜೋಕ್ಲಿಗೆ ಎಂಕ್ಲು ಕೊರೊಂದು ಬರೋಂದಿತ್ತ ಅಂಚೆ 25 ವರ್ಷ ನಿರಂತರವಾದ ಸಮಯಕ್ಕೆ ಸರಿಯಾದ ಪೌಷ್ಟಿಕವಾದ ಒಂಜಿ ಆಹಾರ ಎಂಕ್ಲು ಅಕ್ಲಿಗೆ ಒವ್ವೇ ಒಂಜಿ ಹಾಳು ಬುದರಿಜ್ಜಂದೆ ವಿಘ್ನಜ್ಜಂದೆ ದಾಲ ಕ್ರಮೊಟ್ಟು ಎಂಕ್ಲು ಅವೇನು ವ್ಯವಸ್ಥೆನು ಪಾಲನೆ ಮಲ್ತೊಂದು ಮುಟ್ಟ ವಂಚನೆ ಬೈದಿನ ಅಂಚನೆ ಶಿಸ್ತುವಾದ ಕೊನತಿರೋದು ಸ್ವಲ್ಪ ಸರ್ ಒಂಜಿ ಎಲ್ಲಿಯ ಸಣ್ಣ ಒಂದು ವಿರಾಮ ತೆಗೆದುಕೊಳ್ಳುತ್ತೇವೆ. ವಿರಾಮದ ಬಳಿಕ ಮತ್ತೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಬೊಕ್ಕಪಟ್ಟಣ ಇದರ 50ನೇ ವರ್ಷದ ಆಚರಣೆಯ ಸಂಭ್ರಮದ ಒಂದಷ್ಟು ಮಾತುಕತೆಗಳು ಮತ್ತೆ ಮುಂದುವರೆದಿದೆ. ಮತ್ತೊಮ್ಮೆ ಸ್ವಾಗತ ವೀಕ್ಷಕರೇ. ಯುವಜನ ಸಂಘ ಮಂಗಳೂರಿನ ಬೊಕ್ಕಪಟ್ಟಣದಲ್ಲಿರುವ ಯುವಜನ ಸಂಘ ಶ್ರೀ ವೀರವಿನಾಯಕ ಜನಸೇವಾ ಟ್ರಸ್ಟ್ ಸಾರ್ವಜನಿಕ ಗಣೇಶೋತ್ಸವಕ್ಕೆ ಮುಖ್ಯವಾಗಿ 50 ವರ್ಷಗಳ ಸಂಭ್ರಮ. ಅಲ್ಲಿಯ ಜನ ಈ ಸಂಭ್ರಮದಲ್ಲಿದ್ದಾರೆ. ಏನು ನಾಡಿದ್ದು ಆರಂಭಗೊಳ್ಳುವಂಥ ಶ್ರೀ ಗಣೇಶೋತ್ಸವದ ಸಂದರ್ಭದಲ್ಲಿ ಈ ಒಂದು 50ನೇ ವರ್ಷದ ಆರಾಧನೆಯ ಆಚರಣೆಯ ಜೊತೆಗೆ ಶ್ರೀ ಗಣೇಶನ ಆರಾಧನೆ ಕೂಡ ನಡೀಲಿಕ್ಕಿದೆ. ನಾವು ಚರ್ಚೆ ಮಾಡ್ತಿದ್ದು ನಮ್ಮ ಜೊತೆಗೆ ಈಗಾಗಲೇ ಗಿರಿಧರ್ ಕೋಟ್ಯಾನವರು ಇದ್ದಾರೆ, ಅವರು ನಮ್ಮ ಜೊತೆ ಇದ್ದಾರೆ. ಅದೇ ರೀತಿಯಲ್ಲಿ ಈಗ ನಮ್ಮ ಜೊತೆಗೆ ಗೋಪಾಲ್ ಬಂಗೇರವರು ಮಾಜಿ ಅಧ್ಯಕ್ಷರು ಯುವಜನ ಸಂಘ ಅವರು ಸೇರಿಕೊಂಡಿದ್ದಾರೆ. ಜೊತೆಗೆ ಸುವರ್ಣ ಮಹೋತ್ಸವ ಸಮಿತಿಯ ಪ್ರಧಾನ ಸಂಚಾಲಕರು ಮತ್ತು ಟ್ರಸ್ಟ್ನ ಅಧ್ಯಕ್ಷರಾದಂಥ ಕಿಶೋರ್ ಕುಮಾರ್ ಶೆಟ್ಟಿ ಅವರು ಕೂಡ ನಮ್ಮ ಜೊತೆ ಕಾರ್ಯಕ್ರಮಕ್ಕೆ ಸೇರಿಕೊಂಡಿದ್ದಾರೆ. ಕಾರ್ಯಕ್ರಮಕ್ಕೆ ಇಬ್ಬರಿಗೂ ಸ್ವಾಗತ. ಈಗಾಗಲೇ ಮಾತಾಡ್ತಿದ್ದೆವು ಅಂದರೆ ಕಿಶೋರ್ ಕುಮಾರ್ ಶೆಟ್ಟಿ ಏನೆನಿಸ್ತದೆ ಇಂಥ ಸಂದರ್ಭದಲ್ಲಿ ಅಷ್ಟು ಬಹಳ ವರ್ಷಗಳಿಂದ ಹಿರಿಯರು ನಡೆಸಿಕೊಂಡು ಬಂದಂಥ ಒಂದು ಸಂಘಕ್ಕೆ 50 ವರ್ಷಗಳ ಒಂದು ಸಂಭ್ರಮವನ್ನು ಕಾಣ್ತಾ ಇದ್ದೀರಿ ಅಂತ? ನಾವು ಸಣ್ಣದಿರುವಾಗ ನಮಗೆ ಈ ಯುವಜನ ಸಂಘದ ಒಂದು ಕಾರ್ಯಕ್ರಮವನ್ನು ವೀಕ್ಷಿಸುವುದೇ ಒಂದು ಚಂದ. ನಮಗೆ ಆವಾಗ ನಾವು ಸಣ್ಣ ಮಕ್ಕಳು, ನಮಗೆ ಆ ಹಿರಿಯವರು ಆ ಸಂಘವನ್ನು ಯಾವ ರೀತಿ ಬೆಳೆಸಿದ್ರೆ ಅಂತ ಆವಾಗ ನಮಗೆ ಗೊತ್ತಿಲ್ಲ. ನಾವು ಗಣೇಶೋತ್ಸವದಲ್ಲಿ ನಾವು ಅದನ್ನು ಇನ್ವಾಲ್ವ್ ಮಾಡಿಕೊಂಡು ಅದನ್ನೇ ಒಂದು ಆನಂದ ಪಡಿಸಿದ್ದೇವೆ. ನಾವು ಒಂದು 22 ವರ್ಷ ಆಯಿತು ನಾವೀಗ ಒಂದು ಈ ಸಂಘಕ್ಕೆ ನಾವೊಂದು ಬಂದು ಕಮಿಟಿಯಲ್ಲಿ ನಾವು ಆ ಮುಂಚಿನವರು ಏನೊಂದು ಧ್ಯೇಯ ಇಟ್ಟುಕೊಂಡು ನಾವೊಂದು ಸಂಘಟನೆಯನ್ನು ಮಾಡಿದ್ದಾರೆ, ಒಂದು ಯುವಜನ ಸಂಘವನ್ನು ಕಟ್ಟಿದ್ದಾರೆ, ಅದರೊಟ್ಟಿಗೆ ಗಣೇಶೋತ್ಸವವನ್ನು ಮಾಡ್ತಾ ಇದ್ದಾರೆ. ನಾವು ಅದರೊಟ್ಟಿಗೆ ಇನ್ವಾಲ್ವ್ ಆಗಿ ಆ ಮುಂಚಿನವರು ಯಾವ ಧ್ಯೇಯದಿಂದ ಇದನ್ನೊಂದು ಮಾಡಿಕೊಂಡು ಬಂದಿದ್ದಾರೆ, ನಮ್ಮ ಯುವಕರಿಗೆ ಅದೊಂದು ಭದ್ರ ಬುನಾದಿ. ನಾವು ಸಂಘ ನಮಗೊಂದು ದಾರಿ ತೋರಿಸಿದ್ದೆ, ಈ ದಾರಿಯಲ್ಲಿ ನೀವು ನಡೆಯಿರಿ ಅಂತ. ಆ ದಾರಿ ನಮಗೆ ಒಂದು ದಾರಿದೀಪ. ಯಾಕೆಂದರೆ ಆ ತೋರಿಸಿದ ದಾರಿ ನಮಗೆ ಪರ್ಸನಲ್ ಆಗಿ ಕೂಡ ನಮಗೆ ತುಂಬ ಪ್ರಯೋಜನಕ್ಕೆ ಬಿದ್ದಿದೆ. ಯಾಕೆಂದರೆ ಆ ತೋರಿಸಿದ ದಾರಿಯಲ್ಲಿ ಶಿಸ್ತು, ಸಮಯ ಪಾಲನೆ ಯಾವ ರೀತಿ ನಾವು ಮಾಡಬೇಕು ಆ ರೀತಿಯಲ್ಲಿ ನಮಗೆ ಮಾಡಲಿಕ್ಕೆ ಹೋಗಿ ಅದೇ ರೀತಿಯಲ್ಲಿ 50 ವರ್ಷ ಏನು ಸಂಘ ನಡೆದುಕೊಂಡು ಬಂತು, ಅದೇ ರೀತಿ ನಮ್ಮ ಜೀವನಕ್ಕೆ ಕೂಡ ತುಂಬ ಉಪಯೋಗ ಆಗಿದೆ. ಈ ಸಂಘದಿಂದ, ಈ ಯುವಜನ ಸಂಘದಿಂದ ಅದರೊಟ್ಟಿಗೆ ನಾವು ಏನು ಹೇಳ್ತೇವೆ ಶ್ರೀ ವೀರವಿನಾಯಕ ಜನಸೇವಾ ಟ್ರಸ್ಟ್, ನಾವು 2 ಸಂಘಟನೆಗಳು ಸೇರಿಕೊಂಡು ನಮ್ಮ ಪರಿಸರದಲ್ಲಿ ಅನೇಕ ಜನಪರ ಕಾರ್ಯಕ್ರಮಗಳನ್ನು ನಾವು ಹಮ್ಮಿಕೊಂಡು ಬಂದಿದ್ದೇವೆ. ಇದರಿಂದ ಅಲ್ಲಿ ನಮ್ಮ ಆ ಏರಿಯಾ ತುಂಬ ಒಂದು ಬ್ಯಾಕ್ವರ್ಡ್ ಏರಿಯಾ ಆಯ್ತಲ್ಲ, ಅಲ್ಲಿಯ ಜನರಿಗೆ ನಾವು ಏನು ಅದರ ಉಪಯೋಗ ಕೊಡ್ತಾ ಇದ್ದೇವೆ ಅದನ್ನು ಪಡಿತಾ ಇದ್ದಾರೆ. ಆ ಪಡೆದು ಅದರಿಂದ ಅವರು ಏನು ಅದರೊಂದು ಅವರು ಖುಷಿ ಆಗುತ್ತೆ, ಅದನ್ನು ನೋಡುವಾಗ ನಮಗೆ ಖುಷಿ ಆಗುತ್ತೆ, ನಮಗೆ ಧನ್ಯತಾ ಬರುತ್ತೆ. ಇನ್ನೂ ನಾವು ಕೆಲಸ ಮಾಡುವ
ಆಯ್ತಲ್ಲ, ಮುಂಚಿನವರು ಮಾಡಿದ್ದಾರೆ, ಅದೀಗ 50 ವರ್ಷ ಆಯಿತು. ನಮ್ಮ ಆಸೆ ಇದು ಮುಂದಕ್ಕೆ ಒಂದು ಶತಮಾನೋತ್ಸವ ಆಚರಿಸಲಿ, ಅದು ನೆವರ್ ಎಂಡಿಂಗ್, ಅದು ಆಗ್ತಾ ಅದು ಹೆಮ್ಮರವಾಗಿ ಯಾಕೆಂದರೆ ಈಗ 2 ಬಿಲ್ಡಿಂಗ್ ಬಂದಿದೆ, ನಮ್ಮ ಮುಂದಕ್ಕೆ ಒಂದು ಜಾಗ ಉಂಟು, ಅಲ್ಲಿ ಕೂಡ ಹಾಗೆ ಒಂದು ದೊಡ್ಡ ಸಭಾಭವನ ಬರಲಿ, ಸಾರ್ವಜನಿಕ ಅದನ್ನು ತುಂಬ ಉಪಯೋಗ ಆಗಲಿ ಅಂತ ನಮ್ಮದೊಂದು ಆಶೆ ಒಂದು. ಎಸ್ ಗೋಪಾಲ್ ಪಂಗಿರ್ರೆ ಪಂಡ ಒಂಜಿ ಮೇಟ್ ಅಪಗದ ಒಂಜಿ ಪೀಳಿಗೆ ಅಪಗವಂತ ಇಲ್ಲಿ ಎತ್ತಿನ ಜೋಕುಲು ಇನ್ನಿತೆ ಮಲ್ಲಾದುತ್ತಾರೆ ಅಪಗ ಶೈಕ್ಷಣಿಕವಾದ ಅವಿನ ಪಡುತ್ತೊಂಡ್ರೆ ಬಾರಿ ಭಂಗ ಎತ್ತಿನ ಸಂದರ್ಭಗಳು ಯುವಜನ ಸಂಘದ ಮುಖಾಂತರ ಒಂಜಾತ್ತು ಸಹಾಯಲು ತಿಕ್ಕೋದಿತ್ತ ಇನ್ನೇ ಒಂಥರ ಅಗೋಚರ ಆದಪ್ಪು ಗೊತ್ತುಂಡ ಗೊತ್ತಿಜ್ಜ ಪನ್ಪಿನ ಬೇತೆ ಬಟ್ ಆ ಬೆಳವಣಿಗೆ ಪಿರೋಡು ಯುವಜನ ಸಂಘ ಉಂಡು ಅಂತ ಪನ್ಪಿನೇನು ಸ್ಥಳೀಯರು ಇನ್ನಿಕ್ಕೆಲ್ಲ ಗುರುತ ಪಡ ಸಾಧ್ಯ ಉಂಡ ಸಾಧ್ಯ ಉಂಡು. ದಯಪಣ್ಣಗೆ ಅಪಗ ಭಾರಿ ಕಷ್ಟದ ಸಮಯ. ಎಂಕ್ಲಪ್ಪಗ ಎಲ್ಲಿತ್ತ ಎಂಕ್ಲು ಅಕ್ಕಲನೊಟ್ಟಿಗೆ ಸೇರಿದು ಒಂದು ಅಕ್ಕಲೊಟ್ಟಿಗೆ ಸೇರಿದ ಅಕ್ಕಲ ಪಿರಾಡು ಹೊಂದಿತ್ತ. ಆ ಸಂದರ್ಭಲು ನಿಕ್ಕಲ್ನ ಬೆಳವಣಿಗೆ ಪಿರೌಡ್ಲ ಸಂಘದ ಒಂಜಾತ್ ಒಂದು ಶ್ರೇಯಸ್ಸು ಉಂಡು ಈ ಸಂಘದ ಬಳ್ದ ಎಂಕ್ಲಿಗ್ಲ ಮಸ್ತ್ ಮರ್ಯಾದಿ ಹೋಯ್ನಲ್ಪ ಹೊರೊಂದುಲ್ಲೇರು ಜನಕ್ಕಳು ಯುವಜನ ಸಂಘದಕ್ಕಲೆ ಬಲ್ಲೆ ಬಂದು ಅಂಚ ಒಂಜಿ ಪ್ರೀತಿಡಲು ಎತ್ತೊಂದುಲ್ಲೇರು ಎಂಕಲ್ನ ಸಂಘಾಡು ಆಪಿನ ಕಾರ್ಯಕ್ರಮವನ್ನು ತೂದು ಪ್ರೀತಿಡಲು ಎತ್ತೊಂದುಲ್ಲೇರು. ಸರ್ ಅನ್ಪಂಡ ಅವೇನು ನಮಗೆ ಇನಿ ತುಯರ ಸಾಧ್ಯ ಒಂದುಂಡ ಅನ್ಪಂಡ ಸ್ಥಳೀಯವಾದ ತುನಾಗ ಸ್ಥಳೀಯವಾದ ಖಂಡಿತವಾದ ತುಯರ ಸಾಧ್ಯ ಉಂಟು ಸರ್. ಇತ್ತೆ ನಮ್ಮ ಹೆಂಚಿನ ಕಾರ್ಯಕ್ರಮ ಮಲ್ಪುರ ಇಂದು ಪೂರ ಒಂಜಿ ಎಂಕ್ಲ ಹಿರಿಯಕುಲು ಒಂಜಿ ಈ ಗಣೇಶೋತ್ಸವ ಪ್ರಾರಂಭ ಮಲ್ತಿನಂಚಿನಂಗೆ ಇಂದೊಂಜಿ ಆಧಾರ ಸ್ತಂಭ ಬಕ್ಕೊಂಜಿ ಆ ಕ್ಷೇತ್ರದ ಜನಕುಲು ಎಂಕಲ ಮಿತ್ತು ದೀತಿನಂಚಿನ ನಂಬಿಕೆ ವಿಶ್ವಾಸ ದಯಪಂಡ ಅಕುಲು ಎಂಕಲ್ನ ಕಾರ್ಯಕ್ರಮಗಳಲ್ಲಿ ಪೂರ ಒಪ್ಪಿದೇರು ಇನ್ನು ತೂತೇರು ದಯಪಂಡ ಒವ್ವೇ ಕಾರ್ಯಕ್ರಮ ಎಂಕಲು ಮಲ್ಪುಣಾಂಡ ಒಟ್ಟು ಖಾಲಿ ಒಂಜಿ ವರದಿಗೆ ಬರೆಯರೆ ಬೋಡೋದು ಮಾತ್ರ ಮಲ್ಪುಣಿ ಅತ್ತು ಎಂಕಲು ಆ ಕಾರ್ಯಕ್ರಮದ ಉದ್ದೇಶ ಇಂಚಿನೊಂಡು ಮೂಲ ಉದ್ದೇಶ ಅವು ಈಡೇರು ನೈಟೆ ಎಂಕುಲು ಹೆಚ್ಚಿಗೆ ಶ್ರಮ ವಹಿಸೋನ್ವ ಇದು ಉದಾಹರಣೆ ಪನ್ಪುಂಡ ಮಧ್ಯಾಹ್ನದ ಭೋಜನ ಒಂಜಿ ಕೊರ್ಪುಣ ಅಂಚಿನ ಒಂಜಿ ಕಾರ್ಯಕ್ರಮ ಎಂಕುಲು ಪ್ರಾರಂಭ ಮಲ್ತಿನೇಡ್ದು ಬೊಕ್ಕ ಎಂಕಲ್ನ ಉದ್ದೇಶ ಇತ್ತು ಶೈಕ್ಷಣಿಕವಾದ ಪೂರಕವಾದ ಈ ಕಾರ್ಯಕ್ರಮ ಎಂಕುಲು ಮಲ್ಪುಣಿ ಅಪ್ಪಾಗ ಶಿಕ್ಷಣೋಡು ಆ ಜೋಕುಲು ಅಭಿವೃದ್ಧಿ ಆವಡು ಆ ಶಿಕ್ಷಣೋಡು ಅಕುಲು ಮಿತ್ತು ಬರೋಡು ಅಂಚಿತ್ತು ನಾಡ ಮಾತ್ರ ಈ ಮಧ್ಯಾಹ್ನದ ಭೋಜನ ಕೊರು ನಾಡ ಒಂಜಿ ಸಾರ್ ಕಿಜ್ಜಿನ ನಾಡದಾದ ಪ್ರಯೋಜನ ಒಣಸು ಉಣಿಯಾರೆ ಜನಕ್ಲೆ ನುಪ್ಪು ಕೊರ್ಲ ಕಾಪುಂಡ ಅಂತೆ ಅಂಚ ಅದು ಎಂಕ್ಲು ಯೂನಿಫಾರ್ಮ್ ಕೊರ್ಪುನಾವಡು ಪುಸ್ತಕ ಕೊರ್ಪುನಾವಡು ಶಿಕ್ಷಣ ಅಭಿವೃದ್ಧಿ ಅವೇ ಶಿಕ್ಷಣಗೂ ಪೂರಕವಾದ ಕೊರ್ಪುಣ ಅಂಚಿನ ಕಾರ್ಯಕ್ರಮ ಅಪಗಾಂಡ ಶಿಕ್ಷಣಗೂ ಸಂಬಂಧಿನ ಆ ಎಂಚ ಉದ್ದೇಶ ಇದಾದ ಉಂಡ ಅವು ಅಲ್ಪ ಈಡೇರಿಕೆ ಭಾರಿ ಮುಖ್ಯವಾದಿತ್ತು ಈ ಜಿನ್ನಾಂಡ ಆ ಕಾರ್ಯಕ್ರಮ ದಾಲ ಬೆಲೆ ಉಪ್ಪುಜಿ ಅಂಚ ಅದು ಎಂಕ್ಲು ದಾದ ಮಲ್ಪ ಈ ಏರ್ಯಾರು ಈ ಫಲಾವನ ಬಲಿಮನಕ್ಕೆ ಉಳ್ಳಿರ್ತುಲೆ ಒಣಸ್ ಮಲ್ಪನಕ್ಲ ಯೂನಿಫಾರ್ಮ್ ದೇತೋನ್ನಕ್ಲ ಅಥವಾ ಪ್ರತಿಭಾ ಪುರಸ್ಕಾರ ದೇತೋನ್ನಕ್ಲ ಅಕ್ಲನ ಪೂರಾ ಎಂಕುಲು ವಿದ್ಯಾಭ್ಯಾಸದ ಒಂಜಿ ಪಟ್ಟಿ ಎಂಕುಲು ದೀವನ್ವ ಅಕ್ಲು ವಾವಾ ರೀತಿ ಕಲ್ತೊಂದುಲ್ಲೇರು ಅಕ್ಲನ ಪರ್ಫಾರ್ಮೆನ್ಸ್ ಎಂಚೋಂಡು ಎಂಕುಲು ಆ ಶಾಲೆಗೆ ಪೋಪ ಶಿಕ್ಷಕರನ್ನು ಭೇಟಿ ಆಗ ಅಕ್ಲು ಎಂಚೋಲ್ಲೇರು ಅಂಚ ಅಕ್ಲು ನಡತೆ ಎಡ್ಡೆಜ್ಜಿ ಶಿಕ್ಷಣ ಹೊಡ್ದಲ್ಲ ಆತು ಅಕ್ಲು ಒಂಜಿ ಇಂಟ್ರೆಸ್ಟ್ ತಿಲಗ ತೋಜ್ಜಿ ಅಂಚಿನಕ್ಲೇನು ಎಂಕುಲು ಪಿದಾಯಿ ದೀತಿಲ್ಲ ಉಂಡು ಅಂಚಿನ ಏರೆಗೆ ತೀರ ಅಗತ್ಯ ಉಂಡು ಆ ಶಿಕ್ಷಣೋಡು ಆಗ ಉತ್ಸಾಹ ಉಂಡು ಆಯ್ತು ಮಾರ್ಕ್ ದೆಪ್ಪುವೆ ಉತ್ಸಾಹ ಕಲ್ತೊಂದುಲ್ಲೆ ಇಂಟ್ರೆಸ್ಟ್ ಅಂಚಿನ ಆಗ ಎಂಚಿನ ಸವಲತ್ತು ಬೋಡು ಮಾತೆ ಎಂಕಲು ಕೊರೊಂದಲ್ಲ ಅಂಚೆ ಅದು ಮುಖ್ಯವಾದ ಒಂದೇ ರೀತಿ ವೈದ್ಯಕೀಯವಾಯಿನ ಕೆಲವು ಕೆಲಸಗಳು ದಾದನ ವೈದ್ಯಕೀಯ ಒಂಜಿ ಶಿಬಿರ ಮಲ್ತದ ಅಡೆಗೆ ಮುಗಿತು ಬಿಡ್ಪುಣಿ ಅತ್ತ ಎಂಕಲು ಒಂಜಿ ಕಣ್ಣದ ಕ್ಯಾಂಪ್ ಮಲ್ತ ಮುಖ್ಯ ಅಂದ್ ಒಂಜಿ ಕಣ್ಣದ ಕ್ಯಾಂಪ್ ಮಲ್ತ ಸುಮಾರು ಎಂಕಲು ನಗರರು ಮಾತಾ ಪ್ರಚಾರ ಮಲ್ತದ ಒಂಜಿ ಸುಮಾರು 500 ಜನ ಆ ಕಣ್ಣು ಪರೀಕ್ಷೆದ ಕ್ಯಾಂಪ್ಗೆ ಜನ ಬತ್ತಿತ್ತೇರು ಐಟು ಒಂಜಿ ಸಾಧಾರಣ 200 ಜನಕ್ಲಿಗೆ ಕಣ್ಣದ ಚಸ್ಮಾ ದೀಪನಂಚಿನ ಒಂಜಿ ತೊಂದರೆಲಿತ್ತು ಅಕ್ಲಿಗೆ ಎಂಕ್ಲು ಚಸ್ಮಾ ಎಂಕ್ಲು ಖರೀದಿ ಮಲ್ತದ ಅವನು ವಿತರಣೆ ಮಲ್ತ ಬಕ್ಕೊಂಜಿ 25 ಜನಕ್ಲಿಗೆ ಕಣ್ಣದ ಪೊರೆದ ಶಸ್ತ್ರಚಿಕಿತ್ಸದ ಅಗತ್ಯ ಇತ್ತು ಎಂಕ್ಲು ನಿಕ್ಲು ಪೋಲೆ ಹಾಸ್ಪಿಟಲ್ ಪೋಲೆ ಎಂಕ್ಲು ದಾಲ ಅಕ್ಲೇನ ಅರ್ಧೋಡು ಬುರ್ದು ಪಾಡ್ದಿಜ ಎಂಕ್ಲು ಐಕ್ ವ್ಯವಸ್ಥೆ ಮಲ್ತದ ಅಕ್ಲೇನ ಆಸ್ಪತ್ರೆಗೆ ದಾಖಲ್ ಮಲ್ತದ ಶಸ್ತ್ರಚಿಕಿತ್ಸೆ ಅಕಲ್ನ ಮಲ್ತದ ಅಕ್ಲೇನ ಇಲ್ಲಡೆ ಎತ್ತವ್ ನಡೆ ಮುಟ ಎಂಕ್ಲು ಅವು ಕೆಲಸ ಮಲ್ಪ ಅರ್ಧೋಡು ಬುಡ್ದು ಓಪುಂಡ ಐಕ್ ದಾಲ ಫಲ ಈ ಸರಿ ಒಂದು ಕಾರ್ಯಕ್ರಮ ಮಾಡ್ತಾ ದಾದಾವಡು ಒಂದು ಗಂಟದ ಪರೀಕ್ಷೆ ಮಲ್ಪುಗ ಪರೀಕ್ಷೆ ಅವು ವರದಿಡು ಬರೆಯರೆ ಬೋಡಾದು ಮಲ್ತಿಲಕ್ಕ ಆಪುಣ ಆಯ್ತು ಅಂಚೆನ ಪ್ರತಿಯೊಂದು ಕಾರ್ಯಕ್ರಮ ಎಂಕ್ಲು ಎಂಚಿನ ಮಲ್ಪನ ಐತ ಮೂಲ ಉದ್ದೇಶ ಈಡೇರಿಕೆಗೆ ಎಂಕ್ಲು ಭಾರಿ ಪ್ರಯತ್ನ ಬರ್ಬೋದು ಇದು ಭಾರಿ ಮುಖ್ಯತೆ ಭಾರಿ ಮುಖ್ಯ. ಕಿಶೋರ್ ಶೆಟ್ರೆ ಬಹುಶಃ ಇರೋದು ಒಂಜಿ ಶಿಕ್ಷಣ ಬೋರ್ಡ್ ಪಿದಾಯ ಮತ್ತು ಪೋತಿನಾರಲ್ಲ ಅಪ್ಪಗ ಕಾಡೊಂದು ಇಜ್ಜಂಡ ಎನ್ನ ಊರಿಗೆ ಬರಡು ಯೋಜನ ಸಂಘ ಒಂದು 5 ಬಕ್ಕ ಇರು ಬತ್ತಾರೆ ಕೂಡ ತೊಡಗಿಸಿಯಾರ ಇದು
ಎಂಕುಲು ಬನ್ನಿ ಎಲ್ಲಿಯಪ್ಪನಾಗ ಬನ್ನಿ ಎಲ್ಲಿಯಪ್ಪನಾಗ ಗಣೇಶೋತ್ಸವ ಉನ್ಮಲ್ತೊಂದಿತ್ತ ನಡುತ್ತೊಂದ ಬ್ರೇಕ್ ಅನ್ನು ಎಂಗನ ಶಿಕ್ಷಣದ ಎಂಗುಲು ಪಿದೇ ಪೋಯೆ ಅನ್ನತ್ತೆ ಎಂಗಲೆ ಅಪ್ಪ ಆ್ಯಕ್ಚುಲಿ ಎಂಗಲೆ ಈಗ ಊರು ಆತ ಎನ್ನೊಂದಿತ್ತಂಡು ಅನ್ನತ್ತೆ ಚೌತಿ ಬರ್ಪನ ಬಣ್ಣ ನಡುಟು ಅಪ್ಪ ಎಂಗಲ ರಜೆಜ್ಜಿ ಬರಿಯರಾಪುಚ್ಚಿ ಅನ್ನತ್ತೆ ಚೌತಿನಪ್ಪ ಹಿಂಗೆ ಭಯಂಕರ ಬಿಸು ಮಲ್ತೊಂಡಿತ್ತ ಊರದ ಸೆಳೆತೆ ಎತ್ತದು ಅನ್ನತ್ತೆ ಸೆಳೆತೆ ಎಂಗಲೆ ಬುರ್ಜಿ ಅನ್ನತ್ತೆ ಸೆಳೆತೆ ಪಿರ ಅಡೆಗೆ ಕಂತ ಪಾಡಿನ ಎಂಗಲೇನು ಅನ್ನತ್ತೆ ಸೊ ಅವು ಒಂಜಿ ಸೆಳೆತೆ ಬನ್ಪಿನ ಒಂಜಿ ತುಳುನಾಡದಕ್ಕಲು ಓಲು ಪೋಯರಡಲ ಅಕ್ಲು ಅವಳು ಮುಲ್ತ ಸೆಳೆತೆ ಉಪ್ಪುಂಡೆ ಖಂಡಿತ ಆ ಸೆಳೆತದೋಸ್ಕರ ಎಂಗುಲು ಪಿರಬತ್ತ ಎಂಗಲೇಗ ದ್ಯಾಪನ್ನಾಗ ಎಂಗುಲು ಎಲ್ಲಿಯಪ್ಪನಾಗ ಎಂಗುಲು ಆ ಸಂಗೋಡಿ ಎಂಗುಲು ಬೆನಿಫಿಟ್ ದೆತ್ತೊಂಡ ಪರ್ಸನಲ್ ಯಾನಾದಪ್ಪ ದುಂಬುರು ಬೆನಿಫಿಟ್ ದೆತ್ತೊಂದಿನಿ ಎಂಗಲೇಗಿತ್ತೆ ದೇವರೊಂಜಿ ಎಂಗಲೇಗ ಕೊಡ್ತೇವೆ ಶಕ್ತಿ ಕೊಡ್ತೇವೆ ಎಂಕಲ್ಲಿಗೆ ಹೆಂಚಿನ ಮಲ್ಪರಾಪುನ ಸಮಾಜಕ್ಕೆ ಎಂಕುಲು ಮಲ್ಪುಗ ಬಂಪಿನ ಅದೆಷ್ಟು ಎಂಕುಲು ಒಂಜಿ ಕಾರ್ಯ ಮಲ್ತೊಂದುಲ್ಲ ದೇವ್ರದ್ದು ಎಡ್ಡೆ ರೀತಿ ಫೋನ್ ಉಂಡು ಅಂಡತ್ತೆ ಅಂಚನೆ ಹೊಸ ಕಾರ್ಯಕ್ರಮ ಇತ್ತು ಒಂಜಿ ಲಾಸ್ಟ್ ಇತ್ತು 1.5 ವರ್ಷ ಅಂದಿತ್ತೆ ಎಂಗುಲು ಟ್ರಸ್ಟ್ದ ಮುಖಾಂತರ ಏಕನ್ನ ಪರಿಸರೋಡು ಮೀನುಗಾರರು ಹೈಯೆಸ್ಟ್ ಉಳ್ಳೇರು ಅನ್ನತ್ತೆ ತಕಲಿಗೆ ಹೆಚ್ಚಿನಗಲೆ ಗಂಟಿ ಬೇನೆ ಉಣಪೂರ ಹೈಯೆಸ್ಟ್ ಬರ್ಪಿನ ಉಂಟು ಅನ್ನತ್ತೆ ನಂಗೆ ಆ ಟೈಮ್ ಉಂಡು ಇರಾಗಿತ್ತೆ ಫಿಸಿಯೋಥೆರಪಿ ಒಂಜಿ ಸಿಟ್ಟಿಂಗ್ ಪೋಡ ಅಂಡ್ ಇರಾಗ 450 ರೂಪಾಯಿ ಬೋಡು ಕೂಡ ಅವಳು ನಂಗೆ ಆತ ಅಡೆಮುಟ್ಟ ಪೋಪಿನಂಚಿನ ಖರ್ಚಿ ಅನ್ನತ್ತೆ ಅದಕ್ಕೋಸ್ಕರ ಎಂಗುಲು ಒಂಜಿ ಅವಲೆ KMC ಈಗ ಟ್ರೈ ಮಾಡ್ತಾರೆ ಡೈಲಿ ಫಿಸಿಯೋಥೆರಪಿ ಕ್ಲಿನಿಕ್ ಸ್ಟಾರ್ಟ್ ಮಲ್ತ ಅನ್ನದೆ ಕಾಂಡೆ 9 ಗಂಟೆಗೆ ಡಾಕ್ಟರ್ಸ್ ನಕ್ಲು ಬರ್ಪೇರು ಮಧ್ಯಾಹ್ನ ಮುಟ್ಟ ಬರ್ಪೇರು ಫ್ರೀ ಆದ ಅಕಲೆಗೆ ಫ್ರೀ ಆದ ಉಚಿತವಾದ ಅಕಲೆಗೆ ಫಿಸಿಯೋಥೆರಪಿ ಎಂಗುಲು ಕ್ಲಿನಿಕ್ ಮಲ್ತಲ್ಲ ನೆಟ್ ಸಾರ್ವಜನಿಕರು ಈತ್ ಉಪಯೋಗ ಆತನು ಬಂದಾಗ ಇತ್ತು ಎಂಗಲಿಗೆ ಅವನು ಹೆಂಗೆ ಇನ್ನೊಂದು ಜಿಂಚ ಆಪುನು ಬನ್ಪಿನ ಆತ ಜನಕ್ಕೆ ರೆಸ್ಪಾನ್ಸ್ ಹಂಚುಂಡು ಅನ್ನತ್ತೆ ಸೊ ಅವರೇ ಈಗ ಮಧ್ಯಾಹ್ನ ಮಕ್ಕಳ ಮಲ್ಪರ ಬರುವ ಅನ್ಪಿನ ಪರಿಸ್ಥಿತಿ ಈಗ ಮಧ್ಯಾಹ್ನ ಮುಟ್ಟು ಉಂಡು ಮಧ್ಯಾಹ್ನ ಮಕ್ಕ ಬರ ಪರಿಸ್ಥಿತಿ ಬೈದಿನ ಅಂಚಿನ ಅನ್ನತ್ತೆ ಅಂಚಿನ ಕಾರ್ಯಕ್ರಮ ಅವನ್ನುಂಡು ಅನ್ನತ್ತೆ ನೆಟ್ಟು ಎಂಗಲಿಗೆಲ್ಲ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಜನಕ್ಕೂ ನೆಟ್ಟು ಉಪಯೋಗ ದೆತ್ತೊಂಡೊಲ್ಲೇರು ಅನ್ನತ್ತೆ ಜನಕ್ಕೂ ಅದ ಉಪಕಾರ ಅವನು ಅನ್ಪಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಎಂಗಲಿ ಆ ಸೇವೆ 5 ವರ್ಷದ ಸಾರ್ಥಕ ಸಮಾಧಾನ ಉಂಡು ಗೋಪಾಲ್ ಬಂಗೇರ್ರೆ ಭಾರಿ ಮುಖ್ಯವಾದ ಇತ್ತದ ಜವನೇ ಅಕ್ಲಿ ನೆಂಚಪ್ಪ ನಮ್ಮ ಎಂಕಲ್ನ ಸಾದಿರ ಅಕ್ಲಿ ನೆಂಚ ನಡಪವನು ದುಮ್ಮ ಮಾತ ನಮ್ಮ ಇಲ್ಲಡ ಭಜನೆ ಬಂತು ಅಂತ ಇಲ್ಲಡಿತ ಭಜನೆ ಹೆಜ್ಜಿ ಅವು ಉಂತದು ಹೋತನು ಅಪ್ಪ ಮೂಲಾಡಲಲ್ಲಿ ಎತ್ತದ ಒಂದು ಸಾಂಸ್ಕೃತಿಕವಾಯಿನಂಚಿನ ಅಂಚಿನ ಗುಣಕ್ಲೆ ನಮ್ಮ ಜೋಕಿಲ್ಲಡ ಅಥವಾ ಜವನೆರಡ ಕೊರಡು ಬಂಪಿನ ಐಕ್ಯ ಬೋಡಿತಿನ ದಾದ ಮಲ್ತೊಂದು ಐಕ್ಯ ಇಂಕಲ್ನ ಆಯ್ನಾತ್ ಇಂಚಿನ ಎಡ್ಡೆಡ್ಡಕ್ಕೆ ಕಾರ್ಯಕ್ರಮ ಮತ್ತೆ ಮಲ್ತದ್ದು ಜವನೇರಿಗಂತೆ ತಿಳುವಳಿಕೆ ಬರಪಿಲಕ ಪ್ರಯತ್ನ ಬರಂದಿಲ್ಲ ಸೊ ಅವು ಆವೊಂದುಂಡು ಪಂಡ ಈ ಸ್ಟ್ರೀಮ್ ಲೈನ್ಗೆ ಕನ್ನಡವನ್ನು ಬಂದು ಕುಡಂಜಾತ್ ಪಾತ್ಯರು ಒಂದು ಎಲ್ಲಿಯ ವಿರಾಮದ ತುಂಬ್ರೆ ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮ. ಮತ್ತೊಮ್ಮೆ ಸ್ವಾಗತ ವೀಕ್ಷಕರೇ. ಯುವಜನ ಸಂಘ ಬುಕ್ಕಪಟ್ನ 50ನೇ ವರ್ಷಾಚರಣೆಯನ್ನು ಆಚರಣೆ ಮಾಡ್ತಾ ಇದೆ. ಸಾರ್ವಜನಿಕ ಗಣೇಶೋತ್ಸವಕ್ಕೂ ಕೂಡ 50ನೇ ವರ್ಷದ ಒಂದು ಸಂಭ್ರಮದ ಆಚರಣೆ ನಡೀತಾ ಇದೆ ಅಂತ ಅನ್ನುವಂಥದ್ದು. ಸರ್ ನಾನು ದುಂಬು ಆರೆಗ್ಲ ಒಂದು ಪ್ರಶ್ನೆ ಕೇಳಿದೆ ಪಂಡ ಜವನೇರನ ಇಂಚಾನ್ ಪಂಡ ಆ ಒಂಜಿ ಎಂದು ದುಂಬುದಾತು ಇತ್ತೆ ಸಾಧ್ಯ ಉಂಡ ಅಂದ್ಲಾಂಕಿಯನ್ನು ಇತ್ತೆ ಅಂಚ ಉಂಡ ವಾತಾವರಣ ಇಂಚ ಉಂಡು ಅತ್ತ ನಿಜವಾದ ಈ ಪ್ರಶ್ನೆ ಈ ಸಂದರ್ಭ ಕೇಳಿ ಅಂಚಿನವೇ ಪಂಡ ದುಂಬುದ 50 ವರ್ಷ ದುಂಬುದ ಒಂಜಿ ಪರಿಸ್ಥಿತಿ ಇತ್ತದ ಒಂಜಿ ಪರಿಸ್ಥಿತಿ ಕಾಲ ಮಸ್ತ್ ಬದಲಾತಂಡು ಅಂಚನೆ ಜವಣೇರ್ನಲ್ಲ ವ್ಯಕ್ತಿತ್ವ ಮಸ್ತ್ ತಾಂತ್ರಿಕತೆ ಅಂಚ ಆ ರೀತಿ ಇಡ್ಲ ಮಸ್ತ್ ಬದಲಾತಂಡು ಅಕ್ಲೇನು ಅಂತ ಕೊಂಡ್ಪೋಯರ ಒಟ್ಟಿಗೆ ಬಾರಿ ಅಂತ ಸಮಸ್ಯೆ ಉಂಡು ಕಷ್ಟ ಉಂಡು ಆಂಡಲ ಎಂಕ್ಲ ಹಿರಿಯಕ್ಕಲು ಒಂಜಿ ಈ ಒಂಜಿ ಭದ್ರವಾಯಿನ ಒಂಜಿ ಈ ಒಂಜಿ ಬುನಾದಿ ಪಾಡ್ದಿರ್ತುಲೆ ಒಂಜಿ ಗಣೇಶೋತ್ಸವದ ಅಡಿಟೇ ಈ ಕಾರ್ಯಕ್ರಮ ಪೂರ ನಡತೊಂದು ಬೋಡು ಬಹುಶಃ ಐಡ್ದಾವರ ಹೆಚ್ಚಿಗೆ ಮಾತ ಎಂಚಿನ ಭಿನ್ನಾಭಿಪ್ರಾಯಗಳು ಮತ್ತೆ ಇತ್ತಂಡಲ್ಲ ಅವ್ ತಡೆಗೆ ಪೂರ ಸರಿಯಾಪುಂಡು ಗಣಪತಿ ಫಸ್ಟ್ಗೆ ಪಂಡೆ ಒಂಜಿ ಮೋನೆ ಒಂಜಿ ವೈಯಕ್ತಿಕವಾದ ಅಭಿಪ್ರಾಯಲು ಅವು ಒಂದು ಮಾತಾ ಸೇರಿ ದಾದಾಪುಂಡು ಅವು ಸಹಜ. ಸಾರ್ವಜನಿಕ ಸಂಸ್ಥೆ 25 ಜನ ಸೇರ್ದು ಮಲ್ಪುನೈಟೆ ಭಿನ್ನಾಭಿಪ್ರಾಯಗಳು ಅವು ಒಂದು ಸಹಜವಾದ ಇತ್ತಿನ ನಾವು ಇಜ್ಜಿಂದ ಬಂದ ಸುಳ್ಳು ಮಾಡ್ಲಾಕೆ ಅದಕ್ಕೆ ಅವು ಐನ್ ಬರ ಒಂಜಿ ಪುರ ಐನ್ ಪೂರ ಹಿರಿಯಕ್ಲು ಉಳ್ಳೇರು ಅಕ್ಲೊಟ್ಟಿಗೆ ಮಾತ ಸೇರ್ದ ಐನ್ ಒಂಜಿ ಒಟ್ಟು ಮಲ್ತೊಂದು ಒಂಜಿ ಸಾಮೂಹಿಕವಾದ ಈ ಒಂಜಿ ಶಕ್ತಿನ ಒಟ್ಟುಗೂಡಿಸೊಂದು ಪೋಂದುಂಡು ಐಕ ಭದ್ರ ಬುನಾದಿ ಅವೇ ಗಣಪತಿದ ಒಂಜಿ
ಈ ಒಂಜಿ ಸ್ಥಾಪನೆ ಮಲ್ಪನಾಗನೇ ಆಕಲು ಗಣೇಶೋತ್ಸವನೇ ಪ್ರಾರಂಭ ಮಲ್ತಿನಿರ್ದಾವರ ಹೆಚ್ಚಿಗೆ ಮಾತ ಪಣ್ಣಗ ಗಣಪತಿಗೆ ಎಂಚಿನ ಅನ್ಪೇರುಂಡ ವಿಘ್ನ ಕಾರಕನು ಹೌದು ವಿಘ್ನ ನಿವಾರಕನು ಹೌದು ಅಣ್ಣ ಆಳು ಕೆಲಸ ಮಲ್ತಂಡ ಅವಳು ವಿಘ್ನ ಕಾಣುತ್ತದೆ ಉಂತಾ ಪಾಡ್ವೆ ಎಡ್ಡೆ ಕೆಲಸ ಮಲ್ಪುಂಡ ನಿಜ ಮಲ್ಪೆ ಸರಿ ಕಿಶೋರ್ ಶೆಟ್ರೆ ಅಂತ ಪಂಡ ಯಾನ್ ಅವೇನಕ್ಕೆ ಇತ್ತದ ಜವನೇರು ಕಾಂಡೆ ಲಕ್ಕಿ ಕೂಡ್ಲೆ ಮೊಬೈಲ್ ತುಯರ್ದ ಅಪ್ಪಗ ನಮ್ಮ ಪೇಪರ್ ಓದು ಅಂತ ಬಯ್ಯ ಗಾನಗಾಕಲು ಒಲ್ಲ ಮಾಲ್ಡು ಉಪ್ಪೇರು ನಮ್ಮ ಭಜನೆ ಬಂತು ಅಂತ ಇಲ್ಲಿ ಅಪ್ಪನಾಗ ಇಂಚಿನ ಸಂದರ್ಭದಲ್ಲಿ 5 ವರ್ಷ ಮುಟ್ಟ ಕಂತೀರ ಅಂದು ನಮ್ಮ ಕುಮಾರ್ ಸೇರಿದ 5 ವರ್ಷ ಮುಟ್ಟ ಕಂತಾರೆ ಬಟ್ ನನ್ನ ದುಂಬದ ಒಂಜಿ ಫೀಲ್ಡಿಗೆಲ್ಲ ಪೋಪುಣು ಸರಿ ಎಂಚ ಪೋವುಡು ಪನ್ಪುನ ಒಂಜಿ ಬಾರಿ ಮಲ್ಲ ಇನಿತ ಮಾತೆರೆಗ್ಲ ಕಾಟದ ಪ್ರಶ್ನೆ ಮಾತೆರೆಗ್ಲ ಸೊ 5 ವರ್ಷ ಬಂದಾಗ ಒಂದೇನು ಮಾತು ಆಲೋಚನೆ ಮಲ್ತದ ದುಂಪು ಒಂದು ಯುವಜನ ಸಂಘ ಅಥವಾ ಸಾರ್ವಜನಿಕ ಗಣೇಶೋತ್ಸವ ಅಥವಾ ವೀರವಿನಾಯಕ ಜನಸೇವಾ ಟ್ರಸ್ಟ್ ಅಂತ ಮತ್ತೆ ನಮ್ಮ ಮೇರೆ ಗಿರಿಧರ ಕೋಟೆನ ಪಲ್ನಕನ್ನೆ ಈ ಜವನೇರ್ ಇರೆಗ್ ದುಂಬುದ ಲಕ್ಕತ್ 5 ವರ್ಷ ದುಂಬುದ ಜವನೇರ ಮೆಂಟಾಲಿಟಿ ಬೇತೆ ಇತ್ತರ ಮೆಂಟಾಲಿಟಿ ಬೇತೆ ಇರ್ಲ ಪಂಡದ ಇತ್ತ ಇಂಕಲಿಗ್ ಯಾಲ್ನ ಜವನೇನೆ ಅರ್ಧ ಜವನೆ ಅನ್ನತ್ತೆ ಇತ್ತದಕ್ಕ ಇಂಕಲ ಮೆಂಟಾಲಿಟಿ ಎಂಜ ಪನ್ನಾಗ ಇರೆಗ್ ಸೋಷಿಯಲ್ ಲೈಫ್ಗೆ ಜಾಸ್ತಿ ಟೈಮ್ ಕೊರ ತಿಕ್ಕುಜಿ ಅಕುಲು ಅಕನಕನ್ನೇ ಜಂಜಾಟ ಉಪ್ಪೇರು ಅನ್ನತ್ತೆ ಮಾತ್ರ ಎಂಕನ ಯುವಜನ ಸಂಘ ಅನ್ನತ್ತೆ ಎಂಕನ ಯುವಜನ ಸಂಘದೊಂಜಿ ಮಹಿಳಾ ವಿಭಾಗಲೊಂಜಿ ಉಂಡು ಎಂಕಲು ಅನ್ನತ್ತೆ ಸೊ ಇಂಕುಲು ಈ ಮಹಿಳಾ ವಿಭಾಗದ ಮುಖಾಂತರ ಈ ಭಜನೆ ಮಲ್ಪಿನ ಒಂಜಿ ಎಂಕುಲು ಒಂಜಿ ಪೊಂಜೋ ನಕಲು ಭಜನೆ ಮಲ್ಪೇರು ಅನ್ನತ್ತೆ ಐಟೊಟ್ಟಿಗೆ ಪೊಂಜೋಲು ಜವಂದಿ ಪೊನ್ನೂಲು ಐಟೊಟ್ಟಿಗೆ ಸೇರೋನ್ವೇರು ಅನ್ನತ್ತೆ ಸೊ ಐಟೊಟ್ಟಿಗೆ ಅವೊಂಜಿ ಕಾರ್ಯಕ್ರಮ ಅವೊಂದು ಪುಂಡು ಸೊ ಅವೊಂಜಿ ಕಲ್ಚರಲ್ ಆದ್ ನಮ್ಮ ಒಂಜಿ ಹಿಂದೂ ನಮ್ಮ ಸಂಸ್ಕೃತಿನ ಒಂಜಿ ಒರಿಪವನಂಚಿನ ಕಾರ್ಯಕ್ರಮ ಹಾಕೊಂಡು ಅನ್ನತ್ತೆ ಅಂಚನೆ ಜವನೇರಿಗೆ ಎಂಕುಲು ಈ ಸ್ಪೋರ್ಟ್ಸ್ ಪನ್ಪಿನ ಒಂಜಿ ಎಂಚಿನ ಒಂಜಿ ಕ್ರೀಡಾ ಉನ್ನತೆ ಕ್ರೀಡಾ ನೆಟ್ಟು ಒಂಜಿ ಇನ್ವಾಲ್ವ್ ಮಲ್ತದ ಅನ್ನತ್ತೆ ಸೊ ಅಕುಲು ಸಂಘಟನೆಗೆ ಎಂಚ ಒಂಜಿ ಸಂಘಟನೊಟ್ಟಿಗೆ ಅಕುಲು ಕರ್ನಾವಳಿ ಪನ್ಪಿನ ನೆಟ್ಟು ಆ ಕ್ರೀಡೆನ ಇನ್ವಾಲ್ವ್ ಮಲ್ತದ ಐತೊಟ್ಟಿಗೆ ಒಂಜಿ ಅಕುಲು ನಮ್ಮ ಸಂಘಟನೊಟ್ಟಿಗೆ ಬರೋಲಿ ಪನ್ಪಿನ ಒಂಜಿ ಅಕುಲು ನಮ್ಮ ಕೈತಟ್ಟು ಪೋಯರ ಬಲ್ಲಿ ಜವನೇರ ನಮ್ಮೊಟ್ಟಿಗೆ ಎಲ್ಲಂಜಿ ಅವು ಜವನೇರ ಇತ್ತಿನ ಮಾತ್ರ ಒಂದು ಇರ ದುಂಪು ಒಂದತ್ತಂದ್ರೆ ಇರ ಇಜಿಂದ ಅಡೆಗೆ ಮುಡಿದು ನಮ್ಮೊಟ್ಟಿಗೆ ಇಜ್ಜರಿಂದ ಅಂಟ ಬಕ ನನ್ನ ತುಂಬಾಗ ಅಕುಲು ಎಂಚ ಪನ್ಪಿನ ಸಮಸ್ಯೆ ಐಕೋಸ್ಕರ ಇಂಕುಲು ಆ ರೀತಿ ಇಂಕುಲು ಮಲ್ತೊಂಡುಲ್ಲ ಇಂಕುಲು ಮಲ್ತೊಂಡುಲ್ಲ ಬಗೆರೆ ಪಂಡ ಒಂಜಿ ಬೇಟ್ ಈ ಕಾರ್ಯಕ್ರಮಲು ಆ ಒಂದು ಪೋಂದಿತ್ತಿ ಲೆಕ್ಕನೆ ಇಂದಿನ ದುಂಬು ಕೊನೊಪ್ಪುನಂಚಿನ ಮಲ್ಲ ಒಂಜಿ ಮನಸ್ಸು ಮಂತೊಂದುಂಡು ಈ ಸರಿದ ಕಾರ್ಯಕ್ರಮಲು ಎಂಚೊಪ್ಪುಂಡು ವಾರಿತದ ವೈಭವನು ಜಾಸ್ತಿ ಮಲ್ಪರೆ ಬೋಡೋದು ತಯಾರಿ ಆಗ್ತದೆ ಈತಿನೇಟ್ಲ ಇಂಕುಲು ಈತ ವರ್ಷೋಡು ಸಾಧಾರಣ ಸಿಂಪಲ್ ಆದ ಮತ್ತೊಂದಿತ್ತ ಕಾರ್ಯಕ್ರಮ ಮತ್ತ ದಾಲ ಗೌಜಿ ಮತ್ತ ವಿಶೇಷ ಕಾರ್ಯಕ್ರಮ ಮತ್ತ ಮಲ್ಪಂದೆ ಈ ಸತ್ 5ನೇ ವರ್ಷಕ್ಕೆ ಬಡದು ಇಂಕ್ಲು ಮಾತೆರೆಲ್ಲ ದುಂಬುಡು ಸಂಗುಡಿ ತಿನ್ನಕ್ಲೇನು ಮಾತ ಲೆತ್ತದು ಒಟ್ಟಿಗೆ ಒಂಜಿ ವಿಜೃಂಭಣೆ ಮಲ್ಪಡು ಬಂದು ವಿಶೇಷವಾದ ಚಪ್ಪರ ಪಾಡ್ದು ಪಿರಾವರ್ದ ಎದುರದ ಮೀಟ್ ಎಂಕಲ್ನ ಸಂಘದ ಜಾಗಡ್ ಚಪ್ಪರ ಪಾಡ್ದು ಕಾರ್ಯಕ್ರಮ ಮತ್ತ ಅಲ್ಪನೆ ಮಲ್ತದ್ದು ನಾಲ್ದಿಂತ ಕಾರ್ಯಕ್ರಮ ಈಜಿಂದ ಮೂಜಿದಿಂತ ಕಾರ್ಯಕ್ರಮ ಅಂಚ ಈ ಸತಿ ಏಪಲ್ ಎಂಕಲ್ 16 ತಾರೀಕಿಗೆ ಶುರು 13 ಮುಟ ಏಪಲ್ ಎಂಕ್ಲು ಈ ಪ್ರೊಸಿಷನ್ ಮತ್ತ ಖಾಲಿ ದೇವೇರನ ಟ್ರಕ್ ಮಾತ್ರ ಉಪ್ಪನು ಈ ಸತಿ 5ನೇ ವರ್ಷ ಏನಕ್ಕೆ ಬಡದು ವಿಶೇಷವಾದ ಒಂದು 2 ಮೂಜಿ ಟ್ರಕ್ ಹೆಚ್ಚಾದ ಮಲ್ತೊಂದು 5ನೇ ವರ್ಷದ ಗೌಜಿ ಒಂತೆ ಗೌಜಿಡ್ ಆವಡು ಬಂದು ಪ್ರಯತ್ನ ಮಲ್ತೊಂದಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಆವೊಂದುಂಡ ಸರ್ ಎಂಚ ಅದೇ ನಿತ್ಯಲ ಕಾರ್ಯಕ್ರಮನೇ ಐಟೆ ಪಂಡ 5ನೇ ವರ್ಷ ಪಂಡ ಎಲ್ಲ ಮೂಜಿದಿಂತ ಎಲ್ಲ ಮುರಾಣಿ ಹಿಡ್ದಿಂಚ ಒಂಜಿ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುರುಷ ಬೊಕ್ಕ ಮಹಿಳೆಯರಿಗೆ ಕುಸ್ತಿ ಪಂದ್ಯಾತ್ರ ನಡ್ತದೆ ಬೊಕ್ಕ ಎಲ್ಲಂಜಿ ದೆತಾನಿ ಕಾಲೇಜ್ ವಿದ್ಯಾರ್ಥಿನಕ್ಲಿಗೆ ವಿಶೇಷವಾದ ಸಾಂಸ್ಕೃತಿಕ ಸಂಭ್ರಮ ಪಂಪಣ ಒಂಜಿ ಸ್ಪರ್ಧೆ ಎಲ್ಲ ನಡ್ತೊಂದುಂಡು ಎಡಪಕ್ಕ ಭಜನಾ ವಿಭಾಗದ ಒಂಜಿ ಕುಣಿತ ಭಜನೆದ ಸ್ಪರ್ಧೆ ಎಲ್ಲ ನಡ್ತೊಂದುಂಡು ಎಲ್ಲಂಜಿ ಚೌತಿದ ಶ್ರಮಾಡು ಇಂಚ ಇಂದು ಪುರ ಕಾರ್ಯಕ್ರಮಲು ಎಂಕ್ಲು ವಿಶೇಷವಾದ 5ನೇ ವರ್ಷವು ನೆನ್ಪುರ ಮಲ್ತೊಂದು ಅಂಚಿನ ಬೇರೆ ಪಲ್ನಕನೆ ಇತ್ತ ಎಲ್ಲಂಜಿ ನಮ್ಮ ಚೌತಿದ ಮನದಾನಿ ಇಂಟರ್ ಕಾಲೇಜ್ ಏಟ್ ಇಲ್ಲ ಸಿಲೆಕ್ಟೆಡ್ ಕಾಲೇಜ್ ದಕ್ಲೆಗ್ ಸಂಭ್ರಮ ಬಂದು ಕಲ್ಚರಲ್ ಪ್ರೋಗ್ರಾಮ್ ಅಲ್ತಾನಲ್ಲ ಫುಲ್ ದಿವಸ ಕಾರ್ಯಕ್ರಮ ಅನ್ನತ್ತೆ ಐಟ್ ಕ್ಯಾಶ್ ಅವಾರ್ಡ್ ಎಂಕಲು ಕೊರೊಂದುಲ್ಲ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಕ್ಯಾಶ್ ಅವಾರ್ಡ್ ಕೊರೊಂಡುಲ್ಲ ಅಂಚನೆ 4 ದಿನದಾನಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲಾ ಮಟ್ಟದ 2 ಡಿಸ್ಟ್ರಿಕ್ಟ್ ಅಭಿವೃದ್ಧಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಕುಣಿತ ಭಜನಾ ಸ್ಪರ್ಧೆ ನಡಪರುಂಡು ಅಂಚನೆ ಎಲ್ಲಂಜಿ 8ನೇ ತಾರೀಕು ದಾನಿ ಶನಿವಾರ ದಾನಿ
ಮಧ್ಯಾಹ್ನ ಇರೆಗ್ 2:30 ಗಂಟೆಗೆ ಸ್ಕೂಲ್ ಲೆವೆಲ್ ಮಟ್ಟದ ಅಂದತೆ ಇರೆ ಡ್ರಾಯಿಂಗ್ ಕಾಂಪಿಟೇಷನ್ ಚಿತ್ರಕಲಾ ಸ್ಪರ್ಧೆ ನಡಪುಂಡು ಅಂಚನೆ ಇರೆಗ್ ಹೈಸ್ಕೂಲ್ ವಿಭಾಗ ಮತ್ತು ಪ್ರೈಮರಿ ವಿಭಾಗ ಪಂಡದ ಕಲೆಗ್ ಸಿಂಗಿಂಗ್ ಕಾಂಪಿಟೇಷನ್ ಸಂಗೀತ ಸ್ಪರ್ಧೆ ಕೂಡ ನಡಪೆರುಂಡು ಅನ್ನತೆ ಐತ ಮನದಾನಿ ಐತಾರದಾನಿ 1 ಗಂಟೆಗೆ ಪುಲ್ಲಕಾನಿ 6 ಗಂಟೆಗೆ ದೂರ ರಸ್ತೆ ಓಟ ಮೈಲ್ ರೇಸ್ ಪನ್ಪನಮ್ಮ ಮೈಲ್ ರೇಸ್ ಕಾಂಪಿಟೇಷನ್ ನಡಪೆರುಂಡು ಅವು ಎಂಕುಲು ಆಕ್ಚುಲ್ ನಿಯರ್ಲಿ ಒಂಜಿ 80 ಕಿಲೋಮೀಟರ್ ಆಪುಂಡು ನಿಯರ್ಲಿ ಅಂದತೆ ಅವಳಿ ಸರೌಂಡಿಂಗ್ ಎಂಕಲೆ ಬೊಕ್ಕಪಟ್ಟಣ ಬತ್ತಿನ ಬೊಕ್ಕಪಟ್ಟಣ ಮಠದ ಬೋಳೂರು ಉರುವ ಲೇಡಿ ಇಲ್ಲ ಬೊಕ್ಕಪಟ್ಟಣ ಕುಟ್ಲದ ಕಡೆಗೆ ಪಿರ ಪೋದೆ ಪಿರ ಎಂಗ ನಡಿಗೆ ಪಿರ ಲಾಸ್ಟ್ ಗೆ ಎಂಡ್ ಪಾಯಿಂಟ್ ಎಂಗ ನಡಿಗೆ ಬರ್ಕೊಂಡು ಸೊ ಐಕಲ್ ಎಂಗುಲು ಕ್ಯಾಶ್ ಅವಾರ್ಡ್ ಒಂದು ಈತ್ ವರ್ಷ ನಡಪೊಂದುಲ್ಲ ಈ ಸರಿ ಎಂಗುಲು ಕ್ಯಾಶ್ ಅವಾರ್ಡ್ ಅಂತ ಜಾಸ್ತಿ ಇದ್ದಿದ್ದೆ ಎಂಗುಲು ನೆಕ್ ಇಯರ್ ಕಾಲೇಜ್ ದ ಜೋಕ್ಲ ಅಥವಾ ಓಪನ್ ಟು ಆಲ್ ಒಂದು ಓಪನ್ ಟು ಆಲ್ ಒಂಜಿ ಬಕ ಇರ ಕ್ಯಾಟಗರಿ ವೈಸ್ ಉಂಡೆ ಇಟ್ ಕ್ಯಾಟಗರಿ ವೈಸ್ ಮಲ್ತದ ಇರ ಓಪನ್ ಟು ಆಲ್ ದಕಲೆ ಕ್ಯಾಶ್ ಅವಾರ್ಡ್ ಕೊರೊಂದುಲ್ಲ ಬಕ ಬಾಕಿದಕಲೆ ಒಂದು ಎಲ್ಲಂಜಿ ಸಂಡೇ 9th ಗೆ ಮಾರ್ನಿಂಗ್ 6 o'clock ಕಾಂಡೆ 6 ಗಂಟೆಗೆ ನಡಪೆರುಂಡು ಅಂಚಿನ ಬಯ್ಯಾಗ 5 ಗಂಟೆಗೆ ಈಗ ಎಂಕಲ ಮೇನ್ ಎಂಕಲ್ ಯೋಜನಾ ಸಂಘ ಒಂಜಿ ಪುದರ್ ಎಂಗ ಚಗ್ಮೆ ಸ್ಪರ್ಧೆ ಬಾರಿ ಪುದರ್ ಪೋಯಿನ ಸ್ಪರ್ಧೆ ಯೋಜನಾ ಸಂಘ ಚಗ್ಮೆ ಸ್ಪರ್ಧೆ ಬಂದಾಗ ಇರೆಗ್ ಕುಡ್ಲಡಿತ ಮಲಮಲ್ಲ ಎತ್ತ ಆರ್ಟಿಸ್ಟ್ ಎಲ್ಲ ಇರತ್ತೆ ಅಕಲ್ ಪೂರ ಯೋಜನಾ ಸಂಘದ ವೇದಿಕೆ ಮಿತ್ರ ಬೈದಿನಕುಲು ಪಂಡ ತಪ್ಪಾವಂದ್ ಪೂರ ಅಂಚಿನಕುಲು ಪೂರ ಆ ವೇದಿಕೆ ಪೂರ ಆಕ್ಟ್ ಮಲ್ದಿನಕುಲು ಅವೆಲ್ಲಂಜಿ ಸಂಡೇ ಎಲ್ಲಂಜಿ 5 ಗಂಟೆಗೆ ಚಗ್ಮೆ ಸ್ಪರ್ಧೆ ನಡಪರುಂಡು ಅಂಚಿನ ಕೆಲವು ಇರೆಗ್ ಅಂಚಿನ ಕೆಲವು ಆಕ್ಟಿವಿಟೀಸ್ ಎಂಕುಲು 50 ವರ್ಷ ಪಂಡ್ ಎಡಿಷನ್ ಆದ ಕೆಲವು ಆಕ್ಟಿವಿಟೀಸ್ ಪೂರ ಮಲ್ತೊಂದುಲ್ಲ ಎಂಕುಲು ಅಂಚ ಸರಿ ಈತ ಕಾರ್ಯಕ್ರಮಗಳ ಒಟ್ಟು ಫುಲ್ ಸೆಟ್ ಆತನು ಅಂದ ಬೊಕ್ಕಪಟ್ಟಣದ ಇಡೀ ಒಂದು ವೇದಿಕೆ ಅಂದ್ಕೊಂಡಿದೆ ಸೊ ಇಡೀ ಒಂದು 5ನೇ ವರ್ಷದ ಕಾರ್ಯಕ್ರಮ ನಲ್ಲ ದುಂಬಗ್ಲ ಪೋಪುಡ ಅತ್ ಎಲ್ಲೊಂಜಿಗೆ ಆ ಕಾರ್ಯಕ್ರಮದ ಮುಗಿತಲ್ಲ ಉಂಡ ಎಂಚವು ವಿಶೇಷವಾದ ಈ 5ನೇ ವರ್ಷದ ಒಂಜಿ ಸ್ಮರಣೆ ಆಯ್ತು ಒಂಜಿ ವಿಭಾಗದ ಎಂಕುಲು ಈ ಕಾರ್ಯಕ್ರಮ ನಲ್ಲ ದುಂಬುಕೊನೋಡು ಒಂದುಲ್ಲ ಇತ್ತೆ ಎಂಕುಲು ಒಂಜಿ ಆ ಬಗ್ಗೆ ಒಂಜಿ ಎಂಕುಲು ಮನವಿ ಇಲ್ಲ ಐನು ಬಿಡುಗಡೆ ಮಲ್ತದ ಐಟು ವಿವರವಾದ ಐತ ಇಂದು ಎಂಕುಲು ಕೊರ್ತ ಈ ಕಾಲೇಜ್ SSLC ಹಿಡಿದ ಬೊಕ್ಕ ಕಾಲೇಜ್ ಕಲ್ಪರೆ ಏರೆಗಾಣ್ಲ ಅನಾನುಕೂಲತೆ ಉಂಡು ಅಲ್ಪನೆ ಅಕಲು ಕಾಲೇಜ್ ಕಲ್ಪಂದೆ ಅಲ್ಪಡ್ದೇದಲ್ಲ ಉದ್ಯೋಗ ಪೋಪೆರುಂದಾಂಡ ಅಕಲೆ ಕಲ್ಪನ ಒಂದು ಆಸಕ್ತಿ ಉಂಡುಂದಾಂಡ ಅಂಚಿನಕಲ್ನ ಈ ಕಲ್ಪುನಂಚಿನ ಒಂಜಿ ವೆಚ್ಚನು ಎಂಕುಲು ಸಂಘದ ಮುಖಾಂತರ ಕೊರ್ದು ಅಕ್ಲೇನು ದುಂಬು ಕಲ್ಪಲಕ ಮಲ್ಪುನ ಒಂಜಿ ಯೋಜನೆ ಉಂಡು ಬಕ್ಕೊಂಜಿ ಯೋಜನೆ ಹೊಸ ಯೋಜನೆ ಅವು ಈ 50ನೇ ವರ್ಷದ ಒಂದೇಟಿ ಎಂಕುಲು ಪ್ರಾರಂಭ ವಿಶೇಷವಾದ ಬಕ್ಕ ಒಂಜಿ ಯೋಜನೆ ಎಂಚಿನ ಬಂಡ ಈ 50 ವರ್ಷ ಈ 10ನೇ ಕ್ಲಾಸ್ ಮುಗಿ ನಡೆದ ಬಕ್ಕ ಜೋಕ್ಲೆಗ್ ಒಂಜಿ ಸಮಸ್ಯೆ ಬರ್ಪುಂಡು ನನ್ನ ದುಂಬಕ್ ದಾದ ಮಲ್ಪುಣಿ ಕಾಲೇಜ್ ಪೋಪುಣ್ಯ ಟೆಕ್ನಿಕಲ್ ಪೋಪುಣ್ಯ ಓಡೆ ಪೋಪುಣಿ ಅಂತ ಒಂಜಿ ರೀತಿ ಗೊಂದಲ ಉಡುಪುಯರು ಅಕ್ಲೇನ್ ಮಾತಲ್ಲಿ ಎತ್ತದ ಒಂಜಿ ಮಾರ್ಗದರ್ಶನ ಕೊರ್ಪುಣಂಚಿನ ಸಂಪನ್ಮೂಲ ವ್ಯಕ್ತಿನ ಅಕ್ಲೇನ್ ಕಣಪತ್ತದು ಅಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಕೊರ್ಪುಣ ಐಟ್ ಖಾಲಿ ಮಾರ್ಗದರ್ಶನ ಆತೆ ಅತ್ತು ಒಂಜಿ ರೀತಿ ಅಕ್ಲೆಗ್ ಈ ಆ ರೀತಿ ಸಚ್ಚಾರಿತ್ರೆಡ್ ಪೋಡು ಅಕ್ಲು ನನ ದುಂಬಾಗ ಭ್ರಷ್ಟಾಚಾರ ರೀತಿ ಪೋದು ಪೂರ ಒಟ್ಟಾರೆ ದುಡ್ಡು ಮಲ್ತದ ಎಂಚಿನೆಲ್ಲ ಮಲ್ತೊಂದು ಪೋಪುಣ ಅಂಚಿನೊಂದು ಆಯ್ರ ಇಲ್ಲಿ ಸೊ ಅಂಚಿತ್ತಿನ ಒಂಜಿ ತಿಳುವಳಿಕೆ ಕೊರ್ಪುಣ ಅಂಚಿನೆಲ್ಲ ಒಂಜಿ ಕಾರ್ಯಕ್ರಮ ಅನುಷ್ಠಾನ ಮಲ್ತೊಂದು ನನ್ನ ಪೋಡೊಂದು ಉಂಟು ಅಂಚಿನ ಹಲವಾರು ಕಾರ್ಯಕ್ರಮ ಎಂಕ್ಲು ಒಂದೇಟು ಎಂಕ್ಲು ಬಿಡುಗಡೆ ಮಲ್ತದ ಮನವಿ ಐಟುಂಡು ಐನ್ ಪೂರ ಈ 5ನೇ ವರ್ಷದ ಈ ಕಾರ್ಯಕ್ರಮ ನೋಡುದು ಬಕ್ಕ ಐನ್ ಪೂರ ನಡಪ ದುಂಪು ಓಡೊಂದು ಎಂಕ್ಲು ಆಲೋಚನೆ ಮಲ್ತದ ಎಸ್ ಸೊ 5ನೇ ವರ್ಷದ ಗಣೇಶೋತ್ಸವ 13 ತಾರೀಕು ಶುರುವಾದ 14 ತಾರೀಕು ನಡಪುಡು ಈ ಸಂದರ್ಭಡು ಎಂಗ್ಲ B4 ನ್ಯೂಸ್ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ಲ ಒಂಜಿ ವೇದಿಕೆ ಕೊಡ್ತಾರೆ ಅವನು ನಡತೊಂದುಂಡು ಒಂದು ಭಾಳ ಒಂಜಿ ಎಂಕ್ಲೆ ಕೊರ್ನಂಚಿನ ವೇದಿಕೆ B4 ನ್ಯೂಸ್ ಕೊರ್ನಂಚಿನ ಒಂಜಿ ವೇದಿಕೆ ಬಹುಶಃ ದುಂಬತ್ತಾದ ಒಂಜಾತ ಕಾರ್ಯಕ್ರಮದ ಮುಖಾಂತರ 50 ವರ್ಷನೇ ಆವಡುಂದಲಜ್ಜಿ 51 ವರ್ಷಲ ಅಂಚನೆ ಯೋಜನಾ ಸಂಘ ಆತನ ಸಾರ್ವಜನಿಕ ಗಣೇಶೋತ್ಸವ ಆತನ ವೀರ ವಿನಾಯಕ ಜನಸೇವೆ ಟ್ರಸ್ಟ್ ಪುಣ್ ಬಂದು ಈ ಸಂದರ್ಭಡು నేను ಪಟ್ಟೊಂಡ್ರೆ ಎಂಕ್ಲೊಟ್ಟಿಗೆ ಬೇದಿನೆಂಚಿನ ಇಕ್ಲೆ ಮಾತಾರೆಗ್ಲಾನ ಸೊಲ್ಮೇನ್ ಸಂದವ ಥ್ಯಾಂಕ್ ಯು ವೀಕ್ಷಕರೇ ಇದು ಈ ಹೊತ್ತಿನ ವಿಶೇಷ ನಿರಂತರ ಸುದ್ದಿ ಮನೋರಂಜನೆ ಮುಂದುವರಿಯುತ್ತದೆ ನೋಡ್ತಾ ಇರಿ B4 ನ್ಯೂಸ್ ನಮಸ್ಕಾರ